ಕಲಶಾಭಿಷೇಕದ ಈ ಒಂಜಿ ಸುಮುಹೂರ್ತದ ದಿನಟು ನಮ್ಮ ಮಾತೆಲ್ಲ ಉಲ್ಲ ಬಂದಲೆ ವಿಶೇಷವಾದ ಈ ಒಂಜಿ ಪರಿಸರ ಸುಮಾರು ಈ ಪ್ರದೇಶದ ಮುಂಜಾತ ಹಿರಿಯ ಕಳಿ ಸೇರಿದೆ ಈ ಪ್ರದೇಶದ ಜನಮಾನಿಲೆಗೆ ಜೋಕುಲೆಗೆ ಧರ್ಮದ ಬಗ್ಗೆ ಒಂಜಾತ ಧರ್ಮ ಬೋಧನೆ ಮನ್ಪಡು ಧರ್ಮದ ಬಗ್ಗೆ ಒಂಜಾತೆ ಅಸ್ತೆ ಬರಡು ಧರ್ಮದ ಬಗ್ಗೆ ಒಂಜಾತೆ ತಿಳುವಳಿಕೆ ಕೊರಡು ಪನ್ಪುನ ಒಂಜಿ ನಿಟ್ಟೆಡೆ ಒಂತೆ ಜನ ಸೇರೊಂದು ಹಿರಿಯ ಕಳೆ ಮೂಲಂಜಿ ಭಜನಾ ಮಂದಿರ ಆರಂಭ ಮಲ್ತದೆ ಪರಿಸರದ ಜೋಕುಲೆಗೆ ಭಜನೆ ಕಲ್ಪೋಣ ಮೂಲಕ ವಾರದ ಒಂಜಿ ದಿನಟು ಭಜನಾ ಕಾರ್ಯಕ್ರಮನು ಮೂಲು ಆರಂಭ ಮಲ್ತಿತ್ತನ ಮಾತ್ರ ನಂಗೆ ಗೊತ್ತಿತ್ತನ ವಿಚಾರ ಬಂದುಳೆ ವಿಶೇಷವಾದ ಐದು ಪಕ್ಕ ಒಂಜಾತೆ ಈ ಪ್ರದೇಶದ ಹಿಂದೂ ಬಾಂಧವರು ಸೇರಿದೆ ಒಂಜಿ ಎಲ್ಲಿ ಮಟ್ಟದ ಭಜನಾ ಮಂದಿರ ಆರಂಭ ಮಲ್ತದೆ ಈ ಪ್ರದೇಶಗಳು ಖಾಲಿ ಭಜನೆ ಮಾತ್ರ ಆತೆ ಒಂಜಾತ ಸಾಮಾಜಿಕ ಧಾರ್ಮಿಕ ಅದೇ ರೀತಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದೊಟ್ಟಿಗೆ ಈ ಒಂಜಿ ಬುಲೆಚಲಿಗೆ ಬದ್ದಿಂಚಿತನ ಭಜನಾ ಮಂದಿರ ಒಂಜಾತೆ ಈ ಪರಿಸರಡು ಪುಗರ್ತಿನ ಪಡೆಯಿಂಚಿತನ ವಿಷಯ ನಂಗೆ ಮಾತಾಡಿಗ್ಲ ಗೊತ್ತಿತ್ತನ ವಿಚಾರ ಬದಲ ಹಂಚನೆ ವರ್ಷ ಕಲಿಯಲಿಕ್ಕನೆ ಆ ಒಂಜಿ ಎಲ್ಯ ಮುಳಿತ ಮಾಡಿತ್ತನ ಆ ಒಂಜಿ ಕಟ್ಟಡ ಐದು ಬುಕ್ಕ ಓಡದ ಕಟ್ಟಡ ಅದೇ ಈ ಪರಿಸರಡು ಒಂಜಾತೆ ಜನಕುಲಿಗೆ ಭಜನೆನ ಕಲ್ಪವನ ಮೂಲಕವಾದ ಈ ಪರಿಸರಡು ಜನ ಜಾಗೃತಿಯಾಡಿ ಧರ್ಮ ಜಾಗೃತಿಯಾಡಿ ಇಂಚಿಪ ಸುಮಾರೆ ಒಂಜಾತ ವರ್ಷದಂಬು ಈ ಪರಿಸರದ ಒಂಜಾತ ಜವನರ್ನ ಅಂಗಲಪ್ಪದಲೆಗನೆ ಜವನರ್ನ ಉತ್ಸಾಹಡು ಈ ಪ್ರದೇಶಡು ಈ ಒಂಜಿ ಭಜನಾ ಮಂದಿರನು ನನಾತೆ ಎಡ್ಡೆ ಮಲ್ಪಡು ನನಾತೆ ಅಭಿವೃದ್ಧಿ ಮಲ್ಪಡು ಆತೆ ಅತ್ತಂದೆ ಈ ಭಜನಾ ಮಂದಿರದ ಮುಖಾಂತರವಾದ ಈ ಪರಿಸರದ ಹಿರಿಯಾಕಲೆಗಾದ ಪೂಜಾತೆ ನಮ್ಮದ ಪಿಂಚಿತ್ತನ ಸೇವೆ ಅತ್ತಂದಂಡ ಸಾಮಾಜಿಕ ಕಳಿಕಳಿನಿಧಿ ಒಂದು ಈ ಒಂಜಿ ಭಜನಾ ಮಂದಿರನು ಪುನರ್ ನಿರ್ಮಾಣ ಮಲ್ತದೆ ಬಾರಿ ಶೋಕದ ಒಂಜಿ ಕಟ್ಟಡ ಮಲ್ತದೆ ಐಟೆ ಶ್ರೀ ಮಹಾದೇವರನೆ ಆ ದೇವರನೆ ಪ್ರತಿಷ್ಠೆ ಮಲ್ತದೆ ಅವೇ ಅಂತಂದ್ರೆ ಈ ಪರಿಸರಡು ಒಂಜಾತೆ ಸಾಮಾಜಿಕವಾದ ಅವೇ ರೀತಿ ಧಾರ್ಮಿಕವಾದ ಸಮಾಜಡು ಒಂಜಾತೆ ಪುಗರ್ತಿನ ಪಡೆಯುವಂಚಿತನ ಬೇಲೆನೆ ಅವಿನಾಶ ಮಹಾದೇವ ಭಜನಾ ಮಂದಿರದ ಮಲ್ತಿ ತೃಪ್ತಿನ ವಿಚಾರ ಬಂದಿದೆ ಅವೇ ರೀತಿ ಕ್ರೀಡಾ ಕ್ಷೇತ್ರಡು ಇನಿ ಈ ಒಂಜಿ ಭಜನಾ ಮಂದಿರ ಒಂಜಾತೆ ಪುಗರ್ತಿನ ಪಡೆಯುವುದುಂಟು ಸ್ಪರ್ಧೆಡಾದಪ್ಪು ಈ ಒಂಜಿ ಭಜನಾ ಮಂದಿರದ ಜವನ್ಯರು ಅತಂದಂಡ ಜೋಕುಲು ಬೇತೆ ಬೇತೆ ಕಡೆಗೆ ಬೋದು ಆ ಒಂಜಿ ಪ್ರಶಸ್ತಿನೇ ಪಡೆಯುವಂತ ಒಂಜಿ ಇತಿಹಾಸ ಈ ಒಂಜಿ ಭಜನಾ ಮಂದಿರದ ಆ ಒಂದು ಇತಿಹಾಸದ ಫೋಟೋ ಬಂದಿದೆ ಅದೇ ರೀತಿ ಇಂಚಿಪ್ಪ ಈ ಅವಿನಾಶ ಮಹಾದೇವ ಭಜನಾ ಮಂದಿರದ ಒಂಜಾತೆ ಬೇಲೆ ಮನ್ಪುಣ ನಿಟ್ಟಡೆ ಈ ಕಟ್ಟಡ ಪುನರ್ ನಿರ್ಮಾಣ ಮಾಡ್ತದೆ ಇನಿಕಾನಾಗ ಆಯ್ತ ಒಂಜಿ ದೇವರನ ಬಿಂಬ ಪ್ರತಿಷ್ಠೆ ಅದೇ ರೀತಿ ಕಲಶಾಭಿಷೇಕದ ಇನಿ ಕಾಂಡೇದ ಪಕ್ಕ ಧಾರ್ಮಿಕ ವಿಧಿ ವಿಧಾನದೊಟ್ಟಿಗೆ ಮಧ್ಯಾಹ್ನದ ಆ ಪೊರ್ತಡು ದೇವರನ ಬಿಂಬ ಪ್ರತಿಷ್ಠೆ ಆಡಿ ಅದೇ ರೀತಿ ದೇವರಿಗೆ ಕಲಶಾಭಿಷೇಕ ನಮ್ಮ ಮಾತೆಲ್ಲ ಊರ್ದ ಜನಮಾನ್ಯನು ಭಕ್ತ ಬಾಂಧವ್ಯನ ಒಂಜಿ ಸಮ್ಮುಖಡು ಆದ ಬಾರಿ ಪೊರ್ಲದ ರೀತಿಯಾದ ಐದು ಬೇಕ ಸಾರ್ವಜನಿಕ ಭಕ್ತರಿಗೆ ಆ ಒಂಜಿ ಅನ್ನ ಸಂತರ್ಪಣ ಕಾರ್ಯಕ್ರಮ ನಡೆತಿಂಚಿತ್ತು ನಂಗೆ ಮಾತೆರೆಗಳ ಗೊತ್ತಿತ್ತು ನಮ್ಮ ಮಾತೆಲ್ಲ ಆ ಒಂಜಿ ಕಾರ್ಯಕ್ರಮ ಪಾಲ್ದಿತ್ತು ಆಯ್ತು ಒಟ್ಟಿಗೆ ಇನಿತೆ ಈ ಬೈಯಡೆ ಅವಿನಾಶ ಮಹಾದೇವ ಭಜನಾ ಮಂದಿರದ ಮುಂಭಾಗ ತಿಂಚಿತ್ತನ ಬಾರಿ ಪುರ್ಲದ ಒಂಜಿ ಅಶ್ವತ್ಥ ಕಟ್ಟೆ ಜಾತೆ ಆ ಒಂಜಿ ಅಶ್ವತ್ಥ ಕಟ್ಟೆ ಜೀರ್ಣೋದ್ಧಾರ ಮನ್ಪುನ ನಿಟ್ಟಡೆ ಆ ಒಂಜಿ ಅಶ್ವತ್ಥ ಕಟ್ಟೆಲ್ಲ ಪೂರ್ಣ ಪ್ರಮಾಣಡು ಜೀರ್ಣೋದ್ಧಾರ ಮಲ್ತದೆ ಐನೆ ಸಮರ್ಪಣೆ ಮಲ್ಪಿಂಚಿತ್ರ ಆ ಪೊರ್ತು ನನ್ನ ಒಂತ ಪೊರ್ತ ಉಂಡು ಐನೆ ಸಮರ್ಪಣೆ ಮಲ್ಪರಲ್ಲ ಅದೇ ರೀತಿ ಐದು ಪಕ್ಕ ನಡೆಪಿಂಚಿತ್ತನ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಧರ್ಮಸಭೆ ಈ ಧರ್ಮಸಭೆ ಒಂಜಾತೆ ಊರದ ಸಮಯದ ಅವಕಾಶದಿಂದ ಈ ಕಾರ್ಯಕ್ರಮ ಅತಂದಂಡ ಈ ಒಂಜಿ ಅಶ್ವತ್ಥ ಕಟ್ಟೆಲೆ ಭಜನಾ ಮಂದಿರಗೂ ಸಮರ್ಪಣೆ ಮಲ್ಪಡು ಒಂಜಿ ನಿಟ್ಟಡೆ
ಚೌಟ ರಾಜ್ಯ ಕಾರ್ಯದರ್ಶಿ ರಾಜಪ್ಪ ಕರ್ನಾಟಕ, ಶ್ರೀ ಸತೀಶ್ ಗುಪ್ತಾ ಜಿಲ್ಲಾಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಢಾಕ, ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಮಾಜಿ ಶಾಸಕರೇ ಪುತ್ತೂರು, ಶ್ರೀ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಗಾರ ಗುತ್ತು ಅಧ್ಯಕ್ಷರೇ ಕೋಟೆಗಾರಿ ವ್ಯವಸಾಯ ಸೇವಾ ಸಹಕಾರ ಸಂಘ ರಿಜಿಸ್ಟರ್ಡ್, ಶ್ರೀ ಕಿರಣ್ ಕುಮಾರ್ ನಗರ ಯೋಜಕರೇ ಮಂಗಳ ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮಂಗಳೂರು, ಶ್ರೀ ಪ್ರಕಾಶ್ BN ಪಾಂಡೇಶ್ವರ ಬಾಲಕೆರೆ ಸಂದೇಶ್ ಎಲೆಕ್ಟ್ರಿಕಲ್ಸ್ ಮಂಗಳೂರು. ಮಂದಿರದ ಪರವಾದೆ ಮೋಕೆಡೆ ಎದುಕೊಂಡು ನಿಗಳಿಗೆ ಆತ್ಮೀಯವಾಯಿನ ಸ್ವಾಗತವನ್ನು ಕೊರೊಂದು ವಿಶೇಷವಾದ ಇನ್ನಿತ ಈ ಒಂಜಿ ಧರ್ಮಸಭೆನೆ ಆರಂಭ ಮಲ್ಪರೆ ನಿಖಲ್ನ ಅನೋಕೇನೋ ಒಂದುಲ್ಲ ಬಂದಲೆ ಶ್ರೀ ಮಹಾದೇವ ಭಜನಾ ಮಂದಿರದ ದೇವರ ಬಿಂಬ ಪ್ರತಿಷ್ಠೆ ಅಂಚನೆ ಕಲಶಾಭಿಷೇಕದ ಈ ಒಂಜಿ ಧರ್ಮಸಭೆ ಆಸಿನ್ರಾಯ ಚಿತ್ರ ಮಾತಾ ಗಣ್ಯಾತಿ ಗಣ್ಯರನ್ನ ಉಪಸ್ಥಿತರೇ ಗೌರವಿಸುವುದು ಸಭೆನೆ ಗಣಪತಿ ಸ್ತುತಿದ ಮೂಲಕ ಇನ್ನಿತ ಈ ಒಂಜಿ ಸಭೆನೆ ಶ್ರೀ ಗಣಪತಿ ದೇವರನ್ನ ಪ್ರಾರ್ಥನೆಯ ಮೂಲಕ ಆರಂಭ ಮಂಗಳಾಂಗಂ ಮನೋಹರಂ ಗೌರೀಪುತ್ರಂ ಗಣಶ್ರೇಷ್ಠಂ ವಿಘ್ನರಾಜಂ ನಮಾಮ್ಯಹಂ ವಿಘ್ನರಾಜಂ ನಮಾಮ್ಯಹಂ. ತಾಯಿ ದುರ್ಗಾ ಪರಮೇಶ್ವರಿಯನ್ನು ಮನಸಾರೆ ಸ್ಮರಿಸುತ್ತಾ ದೇವಿನಗರದಲ್ಲಿ ನವೀಕರಣಗೊಂಡ ಸುಂದರ ಮಂದಿರದಲ್ಲಿ ವಿರಾಜಮಾನವಾಗಿರುವ ಸ್ವಾಮಿ ಮಹಾದೇವನ ಅನುಗ್ರಹ ಬೇಡುತ್ತಾ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ರಿಜಿಸ್ಟರ್ಡ್ ದೇವಿನಗರ ಇದರ ಬಿಂಬ ಪ್ರತಿಷ್ಠೆ ಹಾಗೂ ಕಲಶಾಭಿಷೇಕದ ಅಂಗವಾಗಿ ನಡೆಯುತ್ತಿರುವ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವ ನಮ್ಮ ಎಲ್ಲ ಕಾರ್ಯಗಳಿಗೆ ಧೈರ್ಯ ಮತ್ತು ಪ್ರೋತ್ಸಾಹ ನೀಡುವ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು, ವಿಶ್ವ ಹಿಂದೂ ಪರಿಷತ್ತಿನ ಕಾರ್ಯಾಧ್ಯಕ್ಷರು, ಶಾರದಾ ಸಮೂಹ ವಿದ್ಯಾಸಂಸ್ಥೆಗಳ ಅಧ್ಯಕ್ಷರಾದ ಡಾಕ್ಟರ್ MB ಪುರಾಣಿಕರು ಇವರನ್ನು ಹಾರ್ದಿಕವಾಗಿ ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸಿದ್ದೇನೆ. ಅದಕ್ಕೊಬ್ಬರು ಹಿಂದಿನ ಶಕ್ತಿ ಇರ್ತಾರೆ. ಆ ಹಿಂದಿನ ಶಕ್ತಿ ಪ್ರತಿ ಹೆಜ್ಜೆಯಲ್ಲೂ ನಿಂತು ನಮಗೆ ಪ್ರೋತ್ಸಾಹ, ಎಲ್ಲ ರೀತಿಯ ಸಲಹೆ ಸೂಚನೆಗಳು ನೀಡಿ ನಮ್ಮ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ಶ್ರೀ ವೇದಮೂರ್ತಿ ಗಣೇಶ್ ಭಟ್ ಕೂಡ ನಮ್ಮೊಟ್ಟಿಗಿದ್ದಾರೆ. ಈ ಕಾರ್ಯಕ್ರಮದ ದೀಪವನ್ನು ಉದ್ಘಾಟಿಸಿ ಸಭಾ ಕಾರ್ಯಕ್ರಮವನ್ನು ಉದ್ಘಾಟಿಸಲಿದ್ದಾರೆ. ಅವರನ್ನು ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸಿದ್ದೇನೆ. ಧಾರ್ಮಿಕ ಕೇಂದ್ರದಲ್ಲಿ ಶ್ರದ್ಧಾ ಕೇಂದ್ರವಾಗಿರುವ ಅಶ್ವತ್ಥಕಟ್ಟೆ ಇದರ ಜೀರ್ಣೋದ್ಧಾರದ ಸಂಪೂರ್ಣ ಜವಾಬ್ದಾರಿಯನ್ನು ಹೊತ್ತು ಈ ಸುಂದರ ಕಟ್ಟೆಯ ನಿರ್ಮಾಣಕ್ಕೆ ಕಾರಣೀಭೂತರಾದ ಧಾರ್ಮಿಕ ಶ್ರದ್ಧಾಲು ಕೊಡುಗೆ ದಾನಿಯಾದ ಡಾಕ್ಟರ್ ಮೋಹನ್ದಾಸ್ ರೈ ಇವರನ್ನು ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸಿದ್ದೇನೆ. ಬಂಧುಗಳೇ, ಮಂದಿರದ ಎದುರಿನ ಚಿತ್ರ ಅಶ್ವತ್ಥ ಕಟ್ಟದ ಸಂಪೂರ್ಣ ಜವಾಬ್ದಾರಿ ಆಯ್ತಾ ಮೇಲುಸ್ತುವಾರಿ ತಂದು ಯಾವಾಗಲೂ ತಾನು ದಾನ ಧರ್ಮ ಎಲ್ಲವನ್ನು ಧಾರ್ಮಿಕ ಕೇಂದ್ರಗಳಲ್ಲಿ ಮಾಡಿ ವೇದಿಕೆಯನ್ನು ಹಂಚಿಕೊಳ್ಳದ ಒಬ್ಬ ವ್ಯಕ್ತಿ ಇದ್ದಿದ್ರೆ ರಾಮಮೋಹನ್ ರೈ. ಆ ವ್ಯಕ್ತಿ ನಮ್ಮ ಕೋಟೆಗಾರ ತಲಪಾಡಿ ಕಿನ್ಯ ಗ್ರಾಮದಲ್ಲಿ ಯಾರಿಗೆ ಸಂಕಷ್ಟ ಬರಲಿ, ಯಾರೇ ಧಾರ್ಮಿಕ ಕ್ಷೇತ್ರವಿರಲಿ, ಯಾವುದೇ ಇರಲಿ, ತನ್ನಿಂದಾದ ಸಹಾಯವನ್ನು ಮಾಡ್ತಾರೆ, ಏನೂ ಮಾಡ್ತಾರೆ. ಆದರೆ ತನ್ನ ಹೆಸರನ್ನು ಎಲ್ಲಿ ಕೂಡ ಬರದಾಗಿ ನೋಡಿಕೊಂಡು ಸಾಮಾನ್ಯ ಮನುಷ್ಯರಂತಿರುವಂಥ ರಾಮಮೋಹನ್ ರೈ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಸ್ವಾಗತ ಮಾಡುತ್ತಾ ನಮ್ಮ ತಲಪಾಡಿ ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಕೆಲಸದಲ್ಲಿ ಎಲ್ಲ ಕಾರ್ಯವನ್ನು ಮಾಡಿ ಬ್ರಹ್ಮರಥವನ್ನು ಕೂಡ ಎಲ್ಲ ಊರಿನ ದಾನಿಗಳನ್ನು ಸೇರಿ ತನ್ನ ಹೆಸರು ಕೂಡ ಬರದಾಗಿ ನೋಡಿಕೊಂಡು ಬ್ರಹ್ಮರಥವನ್ನು ಕೂಡ ನಿರ್ಮಿಸಿ ನಮಗೆಲ್ಲರಿಗೂ ಪ್ರೇರಣೆ ಆಗಿರುವ
ದೇವಸ್ಥಾನದ ಹಿಂದಿನ ಆಡಳಿತ ಮುಕ್ತೇಶ್ವರರಾದ ರಾಮಮೋಹನ್ ರೈನ್ ಕೂಡ ಆರ್ಥಿಕವಾಗಿ ನಾನು ನಿಮ್ಮೆಲ್ಲರ ಪರವಾಗಿ ಸ್ವಾಗತಿಸಿದ್ದೇನೆ. ಸದಸ್ಯರೇ ಲೆತ್ತನ ಆ ಒಂದು ಬೇಡಿಕೆಗೆ ಇನಿ ವೇದಿಕೆಡೆ ಆಸೀನರಾಗ್ತಾರೆ ಶ್ರೀ ರಾಮಮೋಹನ್ ರೈಕಲು ಅವರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೊರದೊಲ್ಲೆ ಅವರಿಗೆ ಶ್ರೀ ಪುನೀತ್ ಶಾಸಕರು ಪುತ್ತೂರಿಗೂ ಈ ದೇವಿನಗರಕ್ಕೂ ಏನು ಸಂಬಂಧ ಅಂತ ನಮ್ಮಲ್ಲಿ ಇರ್ಬೋದು, ಆದರೆ ಅವರು ಬೊಳ್ಳೆಗುತ್ತಿನ ಶಕುಂತಲಾ ಶೆಟ್ಟಿ ಅವರು ಪುತ್ತೂರಿನ 2 ಬಾರಿ ಮಾಜಿ ಶಾಸಕರಾಗಿ ಮಾಜಿ ಆಗಿದ್ದಾರೆ. ಆದರೆ ವಿಶೇಷತೆ ಏನು ಗೊತ್ತಾ ಅಂದರೆ ನಮ್ಮ ಗಣೇಶ್ ಭಟ್ರ ಮೂಲಕ ನಮಗೆ ಈ ಮಂದಿರಕ್ಕೆ ಬೇಕಾದ ಮರವನ್ನು ಒದಗಿಸಲಿಕ್ಕೆ ನಾವು ಅತ್ಯಂತ ಕಷ್ಟದಲ್ಲಿರುವಾಗ ನಮಗೆ ಮಾಜಿ ಶಾಸಕರ ಮೂಲಕ ಸಹಾಯ ಮಾಡಿಸಿ ಧೈರ್ಯ ತುಂಬಿ ಈ ಕೆಲಸಕ್ಕೆ ಇಳೀರಿ ಅಂತ ಹೇಳ್ಕೊಂಡು ನಮಗೆ ಧೈರ್ಯ ತುಂಬಿದ ಸಮಾಜ ಸೇವಕಿ, ಇಡೀ ರಾಜ್ಯದಲ್ಲಿ ಕೇರಳ, ಇಡೀ ದಕ್ಷಿಣ ಭಾರತದಲ್ಲಿ ಪ್ರಸಿದ್ಧಿ ಪಡೆದಿರುವ ಶಕುಂತಲಾ ಶೆಟ್ಟಿ ಅವರಿದ್ದಾರೆ. ಅವರನ್ನು ನಾನು ತುಂಬು ಹೃದಯದಿಂದ ಸ್ವಾಗತಿಸಿದ್ದೇನೆ. ನಮ್ಮ ಮಂದಿರದ ಪೋಷಕರು ಯಾವಾಗಲೂ ಕರೆದರೂ ನಮಗೆ ಏನೂ ಇಲ್ಲ ಅಂತ ಹೇಳದ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಗಾರ ಗೊತ್ತು. ಅವರನ್ನು 3 ಬಾರಿ ಈ ಮಂದಿರದ ವೇದಿಕೆ ಕರೆದರೂ ಅವರು ಬರಲಿಲ್ಲ. ನಮ್ಮ ಪುಣ್ಯವೇನು ಈ ಸಲ ಬಂದಿದ್ದಾರೆ, ಮಂದಿರಕ್ಕೆ ತುಂಬು ಹೃದಯದ ಸಹಾಯವನ್ನು ಕೊಟ್ಟಿದ್ದಾರೆ. ಈ ತೀರ್ಥಭಾವಿಯನ್ನು ನಿರ್ಮಿಸುವ ಸಮಯದಲ್ಲಿ 3 ವರ್ಷದ ಹಿಂದೆ ನಮಗೆ ಸಹಾಯ ಮಾಡಿ ನಮ್ಮ ತೀರ್ಥಭಾವಿ ನಿರ್ಮಿಸಲು ತುಂಬ ಸಹಾಯ ಮಾಡಿದೆ. ಅದನ್ನು ಕೂಡ ಈ ಸಂದರ್ಭ ಸ್ಮರಿಸುತ್ತಾ ಪ್ರಸ್ತುತ ಕೋಟೆಗಾರ್ ಬ್ಯಾಂಕಿನ ಅಧ್ಯಕ್ಷರಾದಿಕೊಂಡು ನಮ್ಮ 3 ಗ್ರಾಮಕ್ಕೆ 7 ಗ್ರಾಮದವರಿಗೆಲ್ಲ ಸಹಾಯವನ್ನು ನೀಡುತ್ತಾ ಇದ್ದಾರೆ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಗಾರರು. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಹಾರ್ದಿಕವಾಗಿ ಸ್ವಾಗತಿಸಿದ್ದೇನೆ. ಅಲಂಕರಿಸಿಕೊಂಡಿರುವವರು ಕಿರಣ್ ಕುಮಾರ್, ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧಿಕಾರಿಯಾಗಿದ್ದುಕೊಂಡು ನಮ್ಮ ಗ್ರಾಮದ ಎಲ್ಲ ಧಾರ್ಮಿಕ ಚಟುವಟಿಕೆಗಳಿಗೆ ತನ್ನಿಂದ ಆಗುವ ಸಹಕಾರ ಮಾಡುತ್ತಾ ಸರಳ ಸಜ್ಜನಿಕೆಯ ಯುವ ಕಣ್ಮಣಿ ಕಿರಣ್ ಕುಮಾರ್. ನಮ್ಮ ಮಂದಿರ ಕೂಡ ಒಳ್ಳೆಯ ರೀತಿಯಿಂದ ಸಹಾಯ ಮಾಡಿದ್ದಾರೆ, ಧೈರ್ಯವನ್ನು ಕೂಡ ಹೇಳಿದ್ದಾರೆ, ಮುಂದುವರಿಯಿರಿ ನಾನಿದ್ದೇನೆ ಅಂತ ಕಿರಣ್ ಕುಮಾರ್ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನು ಕೂಡ ನಿಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾಗಿ ಸ್ವಾಗತಿಸುತ್ತೇವೆ. ಇನ್ನೂರು ಅತಿಥಿ ಇದ್ದಾರೆ. ಸಂತೋಷ್ ಕರ್ಕೇರ ಮಂಗಳೂರು, ಕೊಡುಗೆ ದಾನಿಯು ಸಮಾಜ ಸೇವಕರಾಗಿರುವ ಸಂತೋಷ್ ಕರ್ಕೇರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಿದ್ದೇನೆ. ಅವರನ್ನು ಕೂಡ ಹಾರ್ದಿಕವಾಗಿ ನಿಮ್ಮೆಲ್ಲರ ಪರವಾಗಿ ಸ್ವಾಗತಿಸಿದ್ದೇನೆ. ಬಂಧುಗಳೇ, ಧನುಂಜಿ ಪಿನ್ನೆರೆ ಪರಿವರ್ತನಾ ಸೊಲ್ಯೂಷನ್ಸ್ ಬೆಂಗಳೂರು ಮುದ್ದತ್ತಿಗೆಯಲ್ಲಿ ನಮ್ಮ ಮಂದಿರದ ಹಿರಿಯರು ಹಾಗೂ ಪ್ರಧಾನ ಅರ್ಚಕರಾದ ಐತಪ್ ದೇವಾಡಿಗರಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಿದ್ದೇನೆ. ಹಾಗೆಯೇ ಮಾತೃಮಂಡಳಿಯ ಅಧ್ಯಕ್ಷರಾದ ಶ್ರೀಮತಿ ಹೇಮಾ ಶೆಟ್ಟಿ ಇದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಿದ್ದೇನೆ. ಹಾಗೆಯೇ ನಮ್ಮೆಲ್ಲರಿಗೂ ಸ್ಫೂರ್ತಿ, ನಮ್ಮನ್ನೆಲ್ಲರನ್ನು ಸುಮಾರು 40 ಲಕ್ಷ ರೂಪಾಯಿ ವೆಚ್ಚದ ಈ ಮಂದಿರವನ್ನು ನಿರ್ಮಾಣ ಮಾಡುವಲ್ಲಿ ನಮ್ಮನ್ನು ತೊಡಗಿಸಿಕೊಂಡು ನಮ್ಮನ್ನು ಎಲ್ಲರನ್ನು ಕೆಲಸ ಮಾಡಿಸಿಕೊಂಡು ತನ್ನಿಂದ ರಾತ್ರಿ ಹಗಲು ಕೇವಲ 150 ದಿನದಲ್ಲಿ ಈ ಭವ್ಯವಾದ ಮಂದಿರವನ್ನು ಸಿದ್ಧಪಡಿಸುವಲ್ಲಿ ಯಶಸ್ವಿಯಾಗಿ ಆಗಿರುವ ಮಂದಿರದ ಅಧ್ಯಕ್ಷರು, ಗ್ರಾಮ ಪಂಚಾಯತ್ ಸದಸ್ಯರಾಗಿರುವ ನವೀನ್ ಆಳ್ವ ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಿದ್ದೇನೆ. ಹಾಗೆಯೇ ವೇದಿಕೆಯ ಎದುರುಗಡೆ ಇರುವ ನಾರಾಯಣ್ ಕಿಲ್ಲೆ, ಪ್ರದೀಪ್ ಕಿಲ್ಲೆ ಇರ್ಬೋದು, ದುರ್ಗಾ ಪರಮೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಸದಸ್ಯರಾದ ಆಶಾ ಶೆಟ್ಟಿ, ಶ್ರೀಮತಿ ನಯನಾ ಪಾರ್ಥ ಹಾಗೂ ಶಿಶು ಮಂದಿರದ ಪ್ರಧಾನ ವ್ಯವಸ್ಥಾಪಕರು ಹಾಗೂ ನಿಮ್ಮೆಲ್ಲರ ಹಿಂದೂ ಮುಖಂಡರಾಗಿರುವ ನಾರಾಯಣ್ ಕಾಜಿಗುಡ್ಡ ಇದ್ದಾರೆ. ಅವರನ್ನು ಕೂಡ ಸ್ವಾಗತಿಸಿದ್ದೇನೆ. ಹಾಗೆಯೇ ನಮಗೆ ಈ ಸಂದರ್ಭದಲ್ಲಿ ಸಹಾಯ ಮಾಡಿ ನಮ್ಮೆಲ್ಲರನ್ನು ಪ್ರೋತ್ಸಾಹ ಮಾಡಿ ಇಡೀ ಊರಿಗೆ ನಮ್ಮನ್ನು
ಸಹಾಯ ಮಾಡುವ ಮೂಲಕ ನಿತ್ಯಾನಂದ ಭಂಡಾರಿ ಕೂಡ ಇದ್ದಾರೆ, ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಿದ್ದೇನೆ. ಹಾಗೆಯೇ ವೇದಿಕೆಯಲ್ಲಿ ನಮಗೆ ದೂರದರ್ಶನ ಇರ್ಬೋದು, ದೃಶ್ಯ ಮಾಧ್ಯಮ ಇರ್ಬೋದು, ಪತ್ರಿಕೋದ್ಯಮದ ಇರ್ಬೋದು ಹಾಗೂ ಸಾರ್ವಜನಿಕರಿರ್ಬೋದು, ಎಲ್ಲರನ್ನೂ ಈ ಸಂದರ್ಭದಲ್ಲಿ ಸ್ವಾಗತಿಸಿ ನಮಗೆ ಈ ಮಂದಿರ ಸುಮಾರು 40 ಲಕ್ಷದ ಮಂದಿರವನ್ನು ನಿರ್ಮಿಸಿಕೊಡುವಲ್ಲಿ ನಮ್ಮೂರಿನ ಎಲ್ಲ ಹಿಂದೂ ಕಾರ್ಯಕರ್ತರ ತುಂಬ ಹೃದಯದ ಸಹಕಾರ ಇದೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಸ್ಮರಿಸುತ್ತಾ ನಿಮಗೆ ಮತ್ತೊಮ್ಮೆ ಧನ್ಯವಾದ ಹೇಳುತ್ತಾ ನನ್ನ ಮಾತನ್ನು ಮುಗಿಸ್ತಿದ್ದೇನೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಸೌಜನ್ಯ, ಲಿಖಿತ, ತ್ರಿಷಾ ಮುಕ್ಕಲಿಡ್ದೆ ದೀಪ ಸ್ತುತಿ. दीप ज्योतिर्धरं ज्यो दीप ज्योतिर्जनार्दनः दीपो हरतु मे पापम् दीप ज्योतिर्नमोऽस्तुते शुभं करोतु कल्याणम् आरोग्यं सुखसम्पदः द्वेषबुद्धिविनाशाय आत्मज्योतिर्नमोऽस्तुते प्रदीप्ताय ब्रह्मज्योतिर्नमोऽस्तुते ब्रह्मज्योतिप्रदीप्ताय गुरुज्योतिर्नमोऽस्तुते. ಪ್ರಧಾನ ಅರ್ಚಕರೇ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ. ಈ ಒಂದು ಮಂದಿರ ಬತ್ತಿನ ಚಿತ್ತಿನ ಸಾದಿ ಈ ಒಂಜಿ ಮಂದಿರದ ಪ್ರಾಸ್ತಾವಿಕದ ಮೂಲಕ ಸಿಂಹಾಲೋಕನ ಮಲ್ಪರೆ ಉಳ್ಳೇರು. ತಲಪಾಡಿ ಗ್ರಾಮದ ಇತಿಹಾಸ ಪ್ರಸಿದ್ಧ ಕ್ರೀಡಾ ಸೇವಾ ಕಾರ್ಯಗಳಲ್ಲಿ ಕಳೆದ 40 ವರ್ಷಗಳಿಂದ ನಿರಂತರ ಚಟುವಟಿಕೆಗಳನ್ನು ನಡೆಸಿಕೊಂಡು ಬರುತ್ತಿದ್ದು, ಪರಿಸರದ ಮಂದಿರಗಳ, ದೇವಸ್ಥಾನ, ದೈವಸ್ಥಾನಗಳ ಸೇವಾ ಕಾರ್ಯಗಳಲ್ಲಿ ವಿವಿಧ ರೀತಿಯಲ್ಲಿ ಸಕ್ರಿಯವಾಗಿ ತೊಡಗಿಸಿಕೊಂಡಿರುವುದು ಎಲ್ಲರಿಗೂ ತಿಳಿದ ವಿಚಾರ. ಸದಸ್ಯ ಬಂಧುಗಳಲ್ಲಿ ಆರ್ಥಿಕವಾಗಿ ಸದೃಢರು ಇಲ್ಲದಿದ್ದರೂ ತಮ್ಮ ಅಲ್ಪ ಆದಾಯದ ಸ್ವಲ್ಪ ಪಾಲನ್ನು ಮಂದಿರದ ಕಾರ್ಯಕ್ಕೆ ವಿನಿಯೋಗಿಸುತ್ತಾ ಬಂದಿರುತ್ತೇವೆ. ವಿಶೇಷವಾಗಿ 2019ರಿಂದ ದೇವಿನಗರ, ದೇವಿಪುರ, ಕಿನ್ಯ, ನೆತ್ತಿರ ವ್ಯಾಪ್ತಿಯಲ್ಲಿ ತುರ್ತು ಚಿಕಿತ್ಸೆಗಾಗಿ ಉಚಿತ ಆಂಬ್ಯುಲೆನ್ಸ್ ವಾಹನದ ಸೇವೆಯ ನೆರವನ್ನು ನಡೆಸಿಕೊಂಡು ಬಂದಿರುತ್ತೇವೆ ಎಂದು ತಿಳಿಸಲು ಸಂತೋಷಪಡುತ್ತೇನೆ. ಕಳೆದ 2-3 ವರ್ಷಗಳಿಂದ ಮಂದಿರದ ಮೇಲ್ಛಾವಣಿ ಮತ್ತು ಗೋಪುರವು ಅಜೀರ್ಣಾವಸ್ಥೆಯಲ್ಲಿದ್ದು ದುರಸ್ತಿಯ ಅಗತ್ಯತೆ ಕಂಡುಬಂದಾಗ ಈ ಬಗ್ಗೆ ಪ್ರಶ್ನಾಚಿಂತನೆ ಮೂಲಕ ಮುಂದುವರಿಯುವುದೆಂದು ತೀರ್ಮಾನಿಸಿ ಗ್ರಾಮಸ್ಥರು, ಗುರು ಹಿರಿಯರಿದ್ದು ದೈವಜ್ಞರಾದ ಶ್ರೀ ಪ್ರಶಾಂತ್ ಕಾಸರಗೋಡು ಮುಖೇನ ತಾಂಬೂಲ ಪ್ರಶ್ನೆ ಚಿಂತನೆ ನಡೆಸಿದಾಗ ಜೀರ್ಣೋದ್ಧಾರ ಕಾರ್ಯಕ್ಕೆ ದೇವರ ಆಶೀರ್ವಾದ ಇದೆ ಎಂದು, ಆರ್ಥಿಕ ಬಲವು ಜೀರ್ಣೋದ್ಧಾರ ಕಾರ್ಯದ ಉದ್ದಕ್ಕೂ ಒದಗಿ ಬರುವುದೆಂದು ವಿಚಾರ ತಿಳಿದು ನಮ್ಮನ್ನು ಬರಿಗೈಯಲ್ಲಿ ಕೆಲಸಕ್ಕೆ ಇಳಿಯಲು ಪ್ರೇರೇಪಿಸಿತು. ಇದರಂತೆ ಮೇಲ್ಛಾವಣಿ ತೆರವು ಮಾಡಿ ಮರುನಿರ್ಮಾಣ ಮಾಡಿ ಗೋಪುರ ಶೈಲಿ ಬದಲಾವಣೆ ಮಾಡುವುದೆಂದು, ಅಜೀರ್ಣಾವಸ್ಥೆಯಲ್ಲಿರುವ ಅಶ್ವತ್ಥಕಟ್ಟೆ ಮರುನಿರ್ಮಿಸುವುದೆಂದು ತೀರ್ಮಾನಿಸಲಾಯಿತು. ಈ ಸಂದರ್ಭದಲ್ಲಿ ಸದಸ್ಯರು ಗೋಪುರಕ್ಕೆ ತಾಮ್ರದ ಹೊದಿಕೆ ಅಳವಡಿಸುವ ಸದಾಭಿಪ್ರಾಯ ವ್ಯಕ್ತಪಡಿಸಿದಾಗ ಇದಕ್ಕೆ ದೇವರ ಪೂರ್ಣಾನುಗ್ರಹ ಇರುವ ಬಗ್ಗೆ ಪ್ರಶ್ನಾಚಿಂತನೆಯಿಂದ ತಿಳಿದು ಬಂತು. ಈ ನಿಟ್ಟಿನಲ್ಲಿ ಕೇವಲ 150 ದಿನಗಳಲ್ಲಿ ಕಾರ್ಯಪ್ರವೃತ್ತರಾಗಿ ಬಾಲಾಲಯ ನಿರ್ಮಿಸಿ ದೇವರನ್ನಿಟ್ಟು ಯೋಜನೆಗೆ ಕಟಿಬದ್ಧರಾದ ಸದಸ್ಯರ ರಾತ್ರಿ ಹಗಲು ಅವಿರತ ಪರಿಶ್ರಮದಿಂದ ಕಾರ್ಯಗಳು ಮುಗಿದು ನಾವು ಯೋಚಿಸಿದ್ದಕ್ಕಿಂತಲೂ ಅಭೂತಪೂರ್ವವಾಗಿ ಭವ್ಯ ಮಂದಿರವು ನಿರ್ಮಾಣಗೊಂಡಿರುವುದು ನಮ್ಮ ಕಣ್ಣ ಮುಂದಿರುವ ಸತ್ಯ. ಪುನರ್ನಿರ್ಮಾಣದ ಹಲವು ಹಂತಗಳಲ್ಲಿ ಅನೇಕ ರೀತಿಯಲ್ಲಿ ನೂರಾರು ದಾನಿಗಳು ವಿಶೇಷವಾಗಿ ನೆರವಾಗಿದ್ದು ಎಲ್ಲರನ್ನೂ ಹೆಸರಿಸುವುದು ಇಲ್ಲಿ ಕಷ್ಟ ಸಾಧ್ಯ. ನಮ್ಮ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ವೇದಮೂರ್ತಿ ಗಣೇಶ್ ಭಟ್ ಅವರ ಸಂಪೂರ್ಣ ಪರಿಶ್ರಮ, ಪುತ್ತೂರಿನ ಮಾಜಿ ಶಾಸಕರಾದ ಶ್ರೀಮತಿ ಶಕುಂತಲಾ ಶೆಟ್ಟಿಯವರ ಮುತುವರ್ಜಿಯಿಂದ ಮಂದಿರಕ್ಕೆ ಬೇಕಾದ ಸಂಪೂರ್ಣ ಮರವನ್ನು ಒದಗಿಸಿಕೊಡುವ ದೊಡ್ಡ ಭರವಸೆ ನೀಡಿ ಧೈರ್ಯ ತುಂಬಿರುತ್ತಾರೆ. ಈ ಸಂದರ್ಭದಲ್ಲಿ ದೀಕ್ಷಾ ವುಡ್ ಇಂಡಸ್ಟ್ರೀಸ್ ಮಾಲಕರಾದ ಬಾಲಕೃಷ್ಣ ಕುಂಜತ್ತೂರು ಇವರ ಅಪೂರ್ವ ಸಹಕಾರವನ್ನು ಸ್ಮರಿಸುತ್ತೇವೆ. ಈ ಶುಭಾವಸರದಲ್ಲಿ ದೊಡ್ಡ ಮಟ್ಟದಲ್ಲಿ ನಮಗೆ ಆರ್ಥಿಕ ಬಲ ತುಂಬಿದ ಶ್ರೀ ರಾಮ್ ಮನೋಹರ್ ರೈ ಮಹಲ್ ದೊಡ್ಡಮನೆ ತಲಪಾಡಿ, ಪ್ರೊಫೆಸರ್ ಎಂ ಬಿ ಪುರಾಣಿಕ್ ಅಧ್ಯಕ್ಷರು ಶಾರದಾ ಸಮೂಹ ವಿದ್ಯಾಸಂಸ್ಥೆ,
ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ, ಪ್ರಧಾನ ಕಾರ್ಯದರ್ಶಿ, ಭಾರತೀಯ ಜನತಾ ಪಾರ್ಟಿ ಕರ್ನಾಟಕ. ಡಾಕ್ಟರ್ ಮೋಹನ್ ದಾಸ್ ರೈ, ಅಧ್ಯಕ್ಷರು, ವ್ಯವಸ್ಥಾಪನಾ ಸಮಿತಿ, ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ. ರವೀಂದ್ರ ಶೆಟ್ಟಿ, ಪಾವಲಗುತ್ತು. ಅವಿನಾಶಿ ಮಹಾದೇವ, ಮಾತ್ರ ಮಂಡಳಿ. ಶ್ರೀ ಕೃಷ್ಣ ಶೆಟ್ಟಿ, ಕೆಳಗಿನ ಕೋಟೆಕಾರುಗುತ್ತು, ಅಧ್ಯಕ್ಷರು, ಕೋಟೆಕಾರು ವ್ಯವಸ್ಥೆಯ ಸೇವಾ ಸಹಕಾರ ಸಂಘ. ಕಿರಣ್ ಕುಮಾರ್ ತಲಪಾಡಿ, ನಗರ ಸಂಯೋಜಕರು, ನಗರಾಭಿವೃದ್ಧಿ ಪ್ರಾಧಿಕಾರ, ಮಂಗಳೂರು. ಉದಯ್ ಶೆಟ್ಟಿ, ಕೊಂಡನಗುತ್ತು. ಟಿ ತಿಮ್ಮಪ್ಪ ಬಂಗೇರ, ಉದ್ಯಮಿ, ಮುಂಬೈ. ಇವರ ಉದಾರ ಮನದ ಸಹಕಾರವನ್ನು ಹಾಗೂ ನಮ್ಮಿ ಕಾರ್ಯದಲ್ಲಿ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸರ್ವ ರೀತಿಯಲ್ಲಿ ಸಹಕರಿಸಿದ ಊರ ಪರವೂರಿನ ಸಹೃದಯಿ ದಾನಿಗಳನ್ನು ಹಾಗೂ ನಮ್ಮೊಂದಿಗೆ ಹೆಗಲು ಜೋಡಿಸಿದ ಮಂದಿರದ ಮಾತೃಮಂಡಳಿ ಸದಸ್ಯರ ಶ್ರಮವನ್ನು ಸ್ಮರಿಸುತ್ತೇನೆ. ವಿಶೇಷವಾಗಿ ಸುಮಾರು 7 ಲಕ್ಷ ಮೊತ್ತಕ್ಕೂ ಮೀರಿದ ಕೂಲಿ ಮೊತ್ತದ ಹೊರೆ ಕಡಿಮೆ ಆಗಿರುವುದು ನಮ್ಮ ಮಂದಿರದ ಸದಸ್ಯರಿಂದ ನಿತ್ಯ ದುಡಿಮೆಯ ಹೊರತಾಗಿಯೂ ಪ್ರತಿ ಸಾಯಂಕಾಲ 6ರಿಂದ ರಾತ್ರಿ 12, 1, 2ರವರೆಗಿನ ದುಡಿಮೆ ಮತ್ತು ಹಲವರ ಪೂರ್ಣಾವಧಿಯ ನಿಸ್ವಾರ್ಥ ಶ್ರಮದಾನದ ಕಾರಣದಿಂದ ಅವರ ಅವಿರತ ಅಪಾರ ಶ್ರಮವನ್ನು ಹೆಮ್ಮೆಯಿಂದ ಇಲ್ಲಿ ಪ್ರಸ್ತಾಪಿಸುತ್ತಾ ನನ್ನ ಪ್ರಾಸ್ತಾವಿಕ ನುಡಿಯನ್ನು ಕೊನೆಗೊಳಿಸುತ್ತೇನೆ. ಸಕಡಿ ಬಂಧ ಬಿಡತಂಬಾನಯ ದುರ್ಗಾಪರಮೇಶ್ವರಿ ದೇವರನ್ನು, ಈ ಕ್ಷೇತ್ರದ ಮಹಾದೇವ ದೇವರನ್ನು, ಗ್ರಾಮದ ಧರ್ಮದೇವರನ್ನುವಂತ ಮನಸ್ಸಿದೆ ಸ್ಮರಣೆ ಮಟ್ಟೊಂದು ವಿಶೇಷವಾದ ನಮ್ಮ ಈ ಪರಿಸರ ಈತ ಸಮೃದ್ಧಿ ಆದ ಉಂಡು ಬಣ್ಣಗ ಹಿರಿಯರ್ನಾಕ್ ಮಂತ್ನ ಈ ವ್ಯವಸ್ಥೆದ ಸಾಧನೆ ದಾಯಕೆನ್ನಗ ಮೂಲೊಂಜಿ ಬೇದನೆ ಒಂಜಿ ವ್ಯವಸ್ಥಾಪನೆ ಜೊತೆ ಕೊಡ್ತುಡು ಕೆಲವೇ ಹಿರಿಯರ್ನಾಕುಲು ಆ ವ್ಯವಸ್ಥೆನ ಪರಿವರ್ತನೆ ಮಾಡ್ತೊಂದು ನಂಗೆ ಭಜನಾ ಸಂಘ ಬೋಡು ಬಂಚಿತ್ತೊಂದು ಕಲ್ಪನೆ ಆನಿ ಮಲ್ಪನ ಸಾಧನೆ ಇನ್ನು ನಂಗೆ ಮಾತ ಒಂಜಿ ಪೊರ್ಲುದ ವ್ಯವಸ್ಥೆ ತೂಪುಣಂಜಿತ್ತೊಂದು ಭಾಗ್ಯನೇ ನಂಗೆ ದೇವರು ಕೊಡ್ತೇನೆ. ಅದೊಟ್ಟಿಗೆ ಕಡೆ ಸುರೇಶ್ ಆಳ್ವೇರು ಪಂಡಿತ್ ನಂಗೆ ಶಕುಂತಲಕ್ಕ ಮಸ್ತ್ ಸಹಕಾರ ಕೊಡ್ತೇನೆ ಯಾಕೆನ್ನಗ ನಿಕ್ಲಿಗೆ ಆಶ್ಚರ್ಯ ಅವು ತಲಪಾಡಿ ದೇವಸ್ಥಾನಡು ಇಂಕು 1 ವರ್ಷ ಬ್ರಹ್ಮರಥಕ್ಕೋಸ್ಕರ ಮರಕ್ಕೆ ಹೋರಾಟ ಮಾಡ್ತದೆ. ಅವು ದುಡ್ಡು ಕೊರ್ದು ಮರ ಕಣಪುನಿ ಐಕ್ ಮಸ್ತ್ 1 ವರ್ಷದ ವ್ಯವಸ್ಥೆದ ಸಾಧಿ ಉಂಡು ಐಕ್. ಅವು ಜನವರಿ 3ನೇ ತಾರೀಕು ದಾನಿ ಆ ಮರ ನಂಗೆ ಹರಿಯರೆ ಈ ವರ್ಷಕ್ಕೂ ಸಾಧ್ಯ ಇಚ್ಚಿ 2022ನೇ ಇಸವಿಗೆ ಆ ಬ್ರಹ್ಮರಥದ ವ್ಯವಸ್ಥೆನ ಬಿಡ್ದು ಬರ್ಪೆ ವರ್ಷ ಮಲ್ಪಗ ಬಂದ್ಬಿಟ್ಟು ಯೋಚನೆ ನಡುಪನಾಗ ಹಿಂಗೆ ಕಾರ್ಡು ಕುಲ್ಲುದಾನಾಗ ಹಿಂಗೆ ಒಂಜಿ ಯೋಚನೆ ಬರ್ತದೆ. ಶಕುಂತಲಕ್ಕಾಗ ಫೋನ್ ಮಲ್ಪಗ ಅಂದು ಶಕುಂತಲಕ್ಕನ ಒಂಜಿ ಫೋನ್ ಹಿಡ್ದವರ ಹಿಂಗೆ ಹೆಂಚಿನ 1 ವರ್ಷ ಮರಕ್ಕೋಸ್ಕರ ಹೋರಾಟ ಮಾಡ್ದನ 24 ಗಂಟೆಡಿ ತಲಪಾಡಿ ದೇವರಿಗೆ ಓಡಿದ ಬ್ರಹ್ಮರಥದ ಮರ ಮಿಲ್ಲಿಗೆ ಬತ್ತು ಕೂಡ್ತಾನೆ. ಐತೊಟ್ಟಿಗೆ ನಿಖಿಲಿದ್ದಾರೆ ಶಕುಂತಲಕ್ಕ ತಲಪಾಡಿ ದೇವಸ್ಥಾನಕ್ಕೆ ಸಹಕಾರ ಮಾಡ್ತೀರಿ. ಈ ಅವಿನಾಶಿ ಭಜನಾ ಮಂದಿರದ ಯಾರು ಬರೋಡು ಪುತ್ತೂರದ MLA ಮಾಜಿ MLA ಆದಿತ್ಯರು ಅಂಡ ತುಳಿ ಆರೊಂಜಿ ಪ್ರೀತಿ ಪಣ್ಣಗ ನಿಖಿಲಿಗೆ ಆಶ್ಚರ್ಯವು ರಾಜಕೀಯ ವ್ಯವಸ್ಥೆಡಿ ಇಂಚಿತ್ತನ ಒಂಜಿ ವ್ಯಕ್ತಿಗಳು ಉಳ್ಳಿರುವ ಮನೆಗೆ ಸಾಕ್ಷಿ ಶಕುಂತಲಕ್ಕ ನಮ್ಮ ಸಂಘದ ಅಣ್ಣನಕ್ಲ ಮತ ಬತ್ತಿತ್ತೇನೆ ನಮ್ಮೆಲ್ಲೆಡೆಗೆ ಮರತ ವ್ಯವಸ್ಥೆದ ಬಗ್ಗೆ ಪಾತ್ರೆ ಆತನಾಗ ಸುರೇಶ್ ಆಳ್ವೇರು ಮತ್ತು ಹಿರಿಯರ ನಾಲ್ಕು ಉಳ್ಳಿ ಆಕಲೇ ಇದ್ರುಡು ಶಕುಂತಲಕ್ಕ ಫೋನ್ ಅಲ್ಪನಾಗ ಅಕ್ಕ ಎಂಗ್ಲೆಲ್ಲೆ ಪಾತ್ರೆ ಬರ್ಪ ಈರಡೆ ಎಂಗ್ಲೆ ಚೂರು ಸಮಯ ಕೊರೋಡಕ್ಕೆ ಎನ್ನಗ ಲಕ್ಕೊಂದು ಸೀದಾ ಈರ್ನೀಲಡೆ ಬರ್ಪ ಅಂದರೆ ಈರು ಬರೊಚ್ಚಿ ಯಾನು ಈರ್ನೀಲಡೆ ಬರ್ತದೆ ಇಂಚಿನ ವ್ಯವಸ್ಥೆ ಕೂಡ ಏನು ಮಲ್ತು ಕೊರತೆ ಅಂದು ಎನ್ನೀಲಡೆ ಬರೊಚ್ಚಿ ಈರು ಮಂಜುನಾಥ ದೇವಸ್ಥಾನಕ್ಕೆ ಬಲ್ಲಿ ಅವಳು ಕುಳ್ಳದು ಪಾತ್ರೆಗೆ ಬಣ್ಣದು ತುಳೆ ರಾಜಕೀಯ ವ್ಯವಸ್ಥೆ ಆರು ಮಲ್ಲ ಸ್ಥಾನ ಹುಡುಕೋದು ನಮ್ಮೊಟ್ಟಿಗೆ ನಿಖಿಲ್ ಇಲ್ಲಡೆ ಬತ್ತು ಕುಲ್ಲದು ಪಾತ್ರೆಗೆ ಮುಂಚಿತ ಮಲ್ಲ ವ್ಯಕ್ತಿತ್ವ ಎನ್ನಲೆಕ್ಕೊಡು ವಾಪಕ್ಷಲಿಜ್ಜಿನ ತೋಜನೆ ಅಂಜಿತ್ನ ಅಕ್ಕ ನನಗೆ ನಮ್ಮ ಈ ಭಜನಾ ಮಂದಿರದ ವ್ಯವಸ್ಥೆಗಳ ಮಲ್ಲ ಮನಸ್ಸಲ್ಲಿ ಆ ವ್ಯವಸ್ಥೆದ ಬಗ್ಗೆ ಸಹಕಾರ ಕೊಡ್ತೇನೆ. ಅಂಚನೆ ಯಾನು ಎಂಕಲ್ನ ದೇವಸ್ಥಾನದ ಆಡಳಿತದ ಹಾಕೊಳ್ಳೇರು ಹಿರಿಯರನ್ನ ಹಾಕೊಳ್ಳೇರು ಮನವಣ್ಣೆ ಮಾತು ಒಳ್ಳೆಯರು ಅಕ್ಲಿಂದ ಯಾನೆ ಚಾಕದ ಈ ವೇದಿಕೆ ಬಾದರಿಯರೆ ಹೆಂಗೆ ಪೋಡಿಗೆ ಹಾಕೊಂಡು ಆಂಡಲ ಎಂಕುಲು ಈ ಸಂಗೋಡು ಎಂಕಲ್ನ ಸಂಜೀವಣ್ಣೆ ಹಿರಿಯರು ಐತಪ್ಪಣ್ಣೆ ನಾರಾಯಣಣ್ಣೆ ಮಾತ ಮೂರು ಮಸರುಡಿಕೆ ಬಂದು ತಂದಿತ್ತೇನೆ ಮಾತ ಬಯ್ಯನಗ 3 ಗಂಟೆಗೆ ಶುರು ಅಂಡ 6 ಗಂಟೆ ಮಟ್ಟಲ್ಲ ಕರದರ್ತದ ಆಪಚಿ ಕಡೆಗೆ ಎಂಕ್ಲೆ ಒಂತೆ ಕಣ್ಣಿಗೆ ಮಿತ್ತ ಅಂತದ್ದು ಈ ಸಂಜೀವಣ್ಣೆನ ನಾರಾಯಣಣ್ಣನ ಕುಂಟು ಕಟ್ಟು ನಿಂಕುಲು ತರ ಆಯ್ತು ಕರದರ್ತದೆ ಮೂರು ಅವನಾಗ ನಿಖಿಲ್ನ ಕಣೆ ಒಟ್ಟಿಗೆ ಇತ್ತದೆ ಮೂರು ಮಾತ ಅಣ್ಣನಕ್ಕನೊಟ್ಟಿಗೆ ಸೇರೊಂದು
ಎಂಕ್ಲು ಖುಷಿ ಪಡೊಂದಿತ್ತ ಸಂಸ್ಥೆ ಅಂಚಿತ್ತಿನ ಸಂಸ್ಥೆ ಈತ್ ಮಲ್ಲ ಮಟ್ಟೊಡು ನಮ್ಮ ಈತಿ ಹಿರಿಯರ ನಾಲ್ಕನ ಎದುರುಡು ನಂಗೆ ಕೊಂಚ ಉಂಡು ಬಣ್ಣಗ ಮಸ್ತ್ ಖುಷಿ ವಿಚಾರ ಅದೊಟ್ಟಿಗೆ ಇನಿ ಎಂಕ್ಲೆ ಕಡೆ ಪುರೋಹಿತರ ನಾಲ್ಕು ಮಾತ ಮಧ್ಯಾಹ್ನದ ಪಾತಿರಿಯ ದಾಯಕೆಯನ್ನಾಗ ನಮ್ಮ ಅಕ್ಕನಾಕ್ಲು ಮಾತು ಸೇರೊಂದು ಕುಣಿತ ಭಜನೆ ಮಾಡ್ತೇವೆ ದಾಯಕೆಯನ್ನಾಗ ಒಂಜಿ ವ್ಯವಸ್ಥೆಯಲ್ಲಿ ನಮ್ಮ ವೇದಿಕೆಯಲ್ಲಿ ಬೇತನೆ ಒಂಜಿ ನಲಿಪಣಂಚಿತ್ತ ವ್ಯವಸ್ಥೆ ಇತ್ತಂಚಿತ್ತ ಪೊರ್ತುಡು ಈತ ಜನ ಅಕ್ಕನಕುಲು ಆ ದೇವರನ್ನ ಎದುರುಡು ಆ ನಲ್ತದ ಭಜನೆ ಮಾಡ್ತಂಡ ದೇವರಿಗೆ ಖುಷಿ ಆವು ಅಂಚಿತ್ತಂಜಿ ವ್ಯವಸ್ಥೆಯೆಲ್ಲ ನಮ್ಮ ಈ ಸಂಸ್ಥೆದ ಎದುರುಡು ಆ ಪೊರ್ಲು ತೋಪಂಚಿತ್ತ ಭಾಗ್ಯನೇ ನಂಗೆ ಆ ತಲಪಾಡದಪ್ಪೆಲ್ಲ ಮಹಾದೇವ ದೇವೆಲ್ಲ ನಂಗೆ ಅನಗಹಿಟ್ಟು ಕೊಡ್ತೇನೆ ಅಂಚನೆ ನನ್ನ ನಿರಂತರವಾದ ಈ ಸಂಸ್ಥೆ ಮುರಾಣಿಯನ್ ದೇವಸ್ಥಾನದ ಕಾರ್ಯಕ್ರಮ ಅನಗ ವನಸದ ವ್ಯವಸ್ಥೆ ಅನಗ ಏರು ಬಳಸುನಿ ಅತನಗ ನಮ್ಮ ದೇವಸ್ಥಾನದ ಮಯ್ಯರಿಜಿನ ಬಣ್ಣಗ ನಂಗೆ ಈ ವ್ಯವಸ್ಥೆಯನ್ನು ಪೊರ್ಲದ ರೀತಿ ಕೊರೋಣ ಅನಗ ದೇವಿನಗರದ ಜವನಿರ ಬತ್ತೆರಡ ವನಸ್ಥ ವ್ಯವಸ್ಥೆಗೆ ಏಪಗಲ ಐನು ಯಾನ 100 ಜನ ಅಡಿಗೆ ಆಗಲು 300 ಜನಕ್ಕೆ ಬಳಸ್ತು ಕೊಡ್ಪೇರು ಆತೊಂಜಿ ಸಾಮರ್ಥ್ಯ ಎತ್ತಂಜಿತ್ತ ವ್ಯವಸ್ಥೆ ನಮ್ಮ ಜವನಿಗರುಗುಂಡು ಅಪನಗ ಐದು 6 ಜನ ಹಾಕಿನಗ ಆತ ನಿಷ್ಕಲ್ಮಶವಾದಿ ಕೊರ್ನಂಚಿತ್ತದ ಸೇವೆನು ದೇವರಿಗೆ ಪ್ರೀತಿ ಅಪ್ಲಕ ಮಲ್ಪಿರಂಚಿತ್ತ ವ್ಯವಸ್ಥೆ ಈ ಸಂಘ ದಾಖಲೆಗೆ ದೇವರು ಕೊಡ್ತೇವೆ ಅಂಜನೆ ನಿರಂತರವಾದ ನಮ್ಮ ಸುರೇಶ್ ಆದಿಯರ್ನ ಹಾಕುಲ್ನ ದಯಪನಗ ಹಿರಿಯರನ್ನ ಹಾಕಲು ಕೆಲವೇ ಜನ 4 ಜನ ಹಿರಿಯರನ್ನ ಹಾಕುಲ್ನ ಸಾಧನೆ ಇದಿತ್ತು ಎಲ್ಲಿ ಜವನ ಪದೊಂದು ಒಂಜಿ ಸ್ವಲ್ಪ ದಿನೊಟ್ಟು ಮಲ್ಲ ಸಾಧನೆ ಮಲ್ತು ತೋಜಪಾದೇರು ಪನಗ ನಲ್ಲಾತ ಈ ಸಂಸ್ಥೆಗೆ ದೇವರು ಎಡ್ಡೆ ಅನುಗ್ರಹ ಮಾಡ್ತದೆ ನಲ್ಲಾತ ನಮಗೆ ಐಟು ಸಮಾಜಮುಖಿ ಆದಿ ದೇವರನ್ನ ಸೇವೆ ಮಾಡ್ತೊಂದು ಸಮಾಜದ ಸೇವೆ ಮಾಡ್ತೊಂದು ಈ ಸಂಸ್ಥೆಯ ದೇವರ ಕೀರ್ತಿ ಮೆರಪಾದ ಕೊರಡು ಬಂದು ಎನ್ನ ಪಾತ್ರ ದೇವನ ಸನ್ನಿಧಾನ ಮಂದಿರದ ಎದುರು ಚಿತ್ರ ಅಶ್ವತ್ಥ ಕಟ್ಟೆನೆ ಸಮರ್ಪಣೆ ಮಲ್ತನಾರೆ ನಮ್ಮ ಕ್ಷೇತ್ರದ ಗುರುಕಾರ್ಲೈನ ಶ್ರೀಯುತ ಡಾಕ್ಟರ್ ಮೋಹನ್ದಾಸ್ ನಮ್ಮ ಇತ್ತೆ ಆ ಒಂಜಿ ಸಾರ ವರ್ಷಡು ತಲಪಾಡಿ ದೇವಸ್ಥಾನ ನಿರ್ಮಾಣ ಆನಗನೆ ಈ ಜಾಗಗೊಂಜಿ ಅಕಲೊಂಜಿ ಪವಿತ್ರತೆ ಕೊಡ್ತು ಈ ಕ್ಷೇತ್ರವನ್ನು ಕಾಪುನ ಒಂಜಿ ಪರಿವಾರ ದೇವತೆಲೇನು ಮುಲ್ಪದೀತಿರ ಅಕಲಿಗೆ ಆ ಕಾಲುಡೆ ಒಂಜಿ ದೂರದೃಷ್ಟಿ ಇತ್ತನು ಪಲ್ಪನೆಕ್ ಇತ್ತೆ ನಿರ್ಮಾಣ ಆದ ನಮ್ಮ ಒಂಜಿ ಸನಾತನ ಧರ್ಮನು ಅತ ಧಾರ್ಮಿಕ ಚಟುವಟಿಕೆಲೇನು ಕಾಪುನಂಚಿನ ಒಂಜಿ ಭಜನಾ ಮಂದಿರ ಆ ಭಜನಾ ಮಂದಿರಡು ಒಪ್ಪುನ ಮಾತ ನಮ್ಮ ಧಾರ್ಮಿಕ ಚಿಂತನೆ ಒಪ್ಪುನ ಮಾತ ಯುವಕರನ್ನ ಒಂಜಿ ನೆಟ್ಟು ಈತ ಪೊರ್ಲುದ ಒಂಜಿ ಭಜನಾ ಮಂದಿರ ಕಾರ್ಯನಿರ್ವಹಿಸುന്നുണ്ട് ಅಂಚನೆ ಒಂಜಿ ಪಾತ್ರ ಪ್ರತಿ ನಮ್ಮ ಹಿಂದುಲು ದೇವಸ್ಥಾನದ ಒಟ್ಟಿಗೆ ನಮ್ಮ ಪ್ರಕೃತಿನ ಆರಾಧನೆ ಮಲ್ಪನಕಲು ಅಂಚಾದ ನಮ್ಮ ಒಂಜಿ ಅಶ್ವತ್ಥದ ಮರಕ್ಕೆ ಭಾರಿ ಒಂಜಿ ಪವಿತ್ರತೆಯನ್ನು ಕೊಡ್ತಾ ಅವು ವೈಜ್ಞಾನಿಕವಾದ ತೂಂಡಲ ಇನಿ ವಾ ಮರದ್ದು ಹೆಚ್ಚ ಒಂಜಿ ನಂಗೆ ಪ್ರಾಣವಾಯಂಡ ಆಕ್ಸಿಜನ್ ಕೊರ್ಪುನ ಒಂಜಿ ಮರ ಬಂಡ ಅವು ಅಶ್ವತ್ಥದ ಮರ ಐಕ್ ಬೋಡಾದ ನಮ್ಮ ಹಿರಿಯ ಆಕಲು ಐಕ್ ಸುತ್ತುಬಲೆ ಕಾಂಡ ದಿನೋಳ ಸುತ್ತುಬಲೆ ಅವು ಎಂಚಿನ ದೋಷ ರೋಗಗಳಿತ್ತನ್ನ ಪೂರ ನಿವಾರಣೆ ಆಪುಂಡು ಅಕಲು ಖಾಲಿ ಧಾರ್ಮಿಕವಾದಂಥ ಅಕಲು ನಮ್ಮ ಸನಾತನ ಧರ್ಮಡು ವೈಜ್ಞಾನಿಕವಾದ ನಮ್ಮ ಏತ್ ಮುಂದುವರಿದಿತ್ತ ಅಂತ ಪನ್ಪುಣಕ್ಕೆ ಆ ಅಶ್ವತ್ಥದ ಮರ ಒಂಜಿ ದಯಬಂಡ ಇನ್ನಿತ ಒಂಜಿ ಸಂದರ್ಭಡು ಆ ಒಂಜಿ ಅಶ್ವತ್ಥದ ಕಟ್ಟೆನು ನಮ್ಮ ಮಾತೆರ್ಲ ಸೇರೊಂದು ಐನು ಸಮಾಜಗೂ ಅರ್ಪಣೆ ಮಂತ ಅಂಚನೆ ಈ ಒಂಜಿ ಪುಣ್ಯ ಕಾರ್ಯಡು ಮಾತ ನಮ್ಮ ಜವನೇರು ಸೇರೊಂದು ಈ ಒಂಜಿ ಎಡ್ಡೆ ಕಾರ್ಯನು ಮಲ್ತೊಂದು ನಂಕ್ ಒಂಜಿ ಆಯಕಟ್ಟದ ಜಾಗ ಏನು ನಮ್ಮ ಬುಡ್ಪಾದ ಪನಡೊಂದಿಜ್ಜಿ ಒಂಜಿ ಆಯಕಟ್ಟದ ಜಾಗಡು ನಮ್ಮ ಹಿಂದೂ ಸನಾತನ ಧರ್ಮದ ಒಂಜಿ ಸಂಸ್ಥೆ ಮುಲ್ಪ ಇತ್ತು ಪಂಡ ನಂಗೆ ಅವು ಪೂರ ರಕ್ಷಣೆ ಇತ್ತಲಕ ಅಂಚಿನ ಈ ಸಂಸ್ಥೆ ಡುಪ್ಪುನ ಮಾತ ಜವನರಿ ನನಾತ್ ಧಾರ್ಮಿಕ ಬುದ್ಧಿ ಧಾರ್ಮಿಕ ಚಿಂತನೆ ನೀನು ಎಡ್ಡೆ ಮುಲ್ಪದ ನಮ್ಮ ಸನಾತನ ಧರ್ಮನು ಕಾಪುನ ಮಾತ ಒಂಜಿ ಶಕ್ತಿನ ಅಪ್ಪೆ ಉಲ್ಲಾಲ್ದಿ ಕೊರಡು ಪಂಡದು ಯಾನಿ ಈ ಸಂದರ್ಭಡು ದೇವರೆಡ ನಟ್ಟೊಂದುಲ್ಲೆ ಅಂಚೆನೆ ಬರ್ಪುನ ಮಹಾಶಿವರಾತ್ರಿ ನಂಗೆ ಮಾತೆರೆಗಲ ಎಡ್ಡೆಪ್ಪುನು ಕೊಂದರಡು ಅಂಚಿನೆ ನಮ್ಮ ಬರ್ಪುನ ನಮ್ಮನೆ ಅಪ್ಪೆನ ಆ ಮಹಾ ಉತ್ಸವಗೂ ಮಾತೆರ್ಲ ನಮ್ಮ ತನು ಮನ ದನೊಟ್ಟು ಮಾತ ಒಂಜಿ ಬತ್ತದು ನೈಟ್ ಪಾಲು ಪಡೆಯೋಡು ಪಡ್ಡದು ಅಂಚಿನ ಒಂಜಿ ಆ ಜಾತ್ರಾ ಮಹೋತ್ಸವಗಳ ಮಾತೆರೆಗಲ ಒಂಜಿ ಆಹ್ವಾನ ಕೊರೊಂದು ಎನ್ನ ರಡ್ಡು ಬೊಕ ನೆಟ್ ಈ ಒಂಜಿ ನೆಟ್ ಮಲ್ತಿನ ಈ ಮಾತ ಜವನೆರೆಂಡು ಪಿರವರ ಯಾನ ಅಭಿನಂದಿಸೊಂದು ಅಕ್ಲಿಗೆ ನನಾದ ಶಕ್ತಿನ ಕೊರಡು ದೇವಿ ಪಂಡ ನಟ್ಟೊಂದು ಎನ್ನ ರಡ್ಡು ಪಾತ್ರ ಮುಗಿದು ಪುಡಿಟೆ ಸಂತೋಷ ಅಂಡದಪ್ಪು ಅತ್ತೊಂದಂಡ ಕಿರಣ ಅಂಡದಪ್ಪು ಉಕಲ್ ಮಾತೆರ್ಲ ಒಂದು ಜಾತ್ರೆ ಪಾತೆರ ನಕಲಿ ಆಡ ಸಮಯದ ಅವಕಾಶ ಕಡಿಮೆ ಇತ್ತು ನಡೆದವರ ಅಕಲ ಮಾತೆರ್ನಲ್ಲ ಪರವಾದೆ ನಮ್ಮ ಎದುರುತ್ತೆ ಪಾತೆರ್ವೇರು ನಂಗೆ ಮಾತೆರೆಗೆಲ್ಲ ಶುಭ ಹಾರೈಕ್ಯದ ಪಾತೆರ್ವೇರು ಪುತ್ತೂರದ ಮಾಜಿ ಶಾಸಕರೇನ ಶ್ರೀಮತಿ
ಶಕುಂತಲಾ ಶೆಟ್ಟರಿಗೆ ಇದ್ದೆ ನಮ್ಮೆದುರು ಮೂಲು ನೆಲೆಯಾಯಿಂಚಿ ಆ ಅವಿನಾಶಿ ಮಾಶಿವಾಗ ನಮಿತೊಂದು ಧರ್ಮ ಚಾವಡಿದ ಮಾತ ಹಿರಿಯಾಕಲೆ ಕಿರಿಯಾಕಲೆ ಬಂದುಲೆ ಬಹುಶಃ ತಲಪಾಡಿಗಳ ಎಂಕಲ ಬಹುಶಃ ಒಂಚೂರು ಗಣೇಶನ್ ನಡತೆ ಮುಟ್ಟಾಯಿ ಆರು ಪಂಡನ ಪೂರ ಯಾನು ಒಂಜಿ ಫೋಂಡಾತನೆ ಅವ ದೇವಿ ಮಲ್ಪ ಅಂದಿನಿ ಯಾನ್ ಮಲ್ತನತ್ತೆ ದೇವರನ್ನ ಅನುಗ್ರಹ ಇತ್ತಂಡ ಆಡೆ ಸಕ್ವಕ್ಕೆ ಫೋನ್ ಮಲ್ಪನಗ ರಾಸ್ತು ಒಂದ್ವೇರು ಕೆಲಸ ಆಂಡ ಗಣೇಶನ್ ನಡ ಎಂಕ್ ದಾಯ್ದ ಒಂಜಿ ಅಭಿಮಾನ ಒಂಡ ಮಾತ ದೇವಸ್ಥಾನ ಅಡ್ಲ ಅರ್ಚಕೇರು ನಾಕ್ಲು ಉಪ್ಪೇರು ಆಕಲು ದೇವರಿಗೆ ಪೂಜೆ ಮಲ್ಪೇರು ಆಯ್ಡ್ಬೇಕ ನಂಗೆ ಪ್ರಸಾದ ಕೊರ್ಪೇರು ಆಕಳಿಗೆ ತರೆ ವೆಚ್ಚ ಆತಿ ಬೊಕ್ಕ ಏರು ಕಮಿಟಿದ ಆಕಲೇರು ಆಕಳು ತರೆ ವೆಚ್ಚ ಮಲ್ತೊಂದು ಏರ್ನ ಕೈಕಾರ ಪತ್ತದು ಐನ್ ಲಕ್ಕದು ಅಂತಾವೇರು ಅಣ್ಣ ಗಣೇಶಣ್ಣನ ಒಂಜಿ ವಿಶೇಷ ಆರೆಗೆ ತಿಕ್ಕನ ಆರೆಗೆ ಏರೋ ಕಾಣಿಕೆ ಪಾಡ್ನ ಅವೇನು ಮಾತ ದೆತ್ತಿದು ಐಟೊಂಜಿ ಸಭಾಂಗಣವಂತದು ಏರ್ಲ ಕಾರ್ಯಕ್ರಮ ಮಲ್ಪನಗ ಧರ್ಮಗೂ ಐನು ಕುರ್ಪೆರತ್ತ ಬಹುಶಃ ಯಾನಿ ಈತು ಊರು ತಿರ್ಗನೆಟ್ಟು ತುಯಿನಂಚಿನ ಪ್ರಥಮ ವ್ಯಕ್ತಿ ಗಣೇಶಣ್ಣೆ ಐಕಾಂತ ಅರೆಗೆ ಸಾರ ಮನೋರು ಐತೆ ಪಂಡೇರಾರು ಆರೆ ನಮ್ಮ ಮನಸ್ಸಡು ಐತ ಕಟ್ಟಣ ಅಂತಂಡು ಅವಳು ಮದ್ಮೇಲೆ ಹಾಕೊಂಡು ಐಡ್ದು ಬೊಕ್ಕ ರಥ ಐ ಬೊಕ್ಕ ಹಾಲಾಂಡ್ ರಥಕ್ಕೆ ಐತ ಕೆಲಸ ಮುಗೀಡು ಐಡಿಬೇಕಂದು ಸುರಾಂಡ್ ನನ್ನೆಲ್ಲ ಮುಗಿದಿಜಿ ನೆತ್ತೆಲ್ಲ ಮುಗಿದಿಜಿ ನನ್ನೆಲ್ಲ ಒಂಜಿ ರಥ ಅವಡು ಅವೇ ಆರೆಗೆ ತೂಯಿ ಕೂಡ್ಲೆ ಅಕ್ಕ ಒಂಜಿ ಎಲ್ಲೇ ರಥ ಆತು ಮಲ್ಲೆತ್ತು ಪಂಡ ಒವ್ವೇ ಒಂಜಿ ದೇವಸ್ಥಾನ ಯಾರನ್ನ ತಲಪಾಡಿಗತ್ತು ಬೊಕ್ಕೊಂಜಿ ದೇವಸ್ಥಾನಕ್ಕೆ ಆ ದೇವರೆಲ್ಲ ರಥೊಟ್ಟು ಕುಲ್ಲುದು ಪೋಡು ಭಾರತಾಂಬೆ ವಿಶ್ವದ ರಥೊಟ್ಟು ಕುಲ್ಲುದು ಪೋಪಿಲೆಕ್ಕ ಆವಡು ಪನ್ಪನ ಒಂಜಿ ಆ ಮನಸ್ಸದ ಭಾವನೆ ಉಂಡತ್ತ ಅವು ಮಾತೆರಿಗೆ ಬರೆಯಲು ಸಾಧ್ಯಚ್ಚಿ ಅಂಚಾಯಿನೆಟ್ಟು ಯಾನು ಆರೆಗೆ ಶುರು ಉಂಟು ತರೆ ತಗ್ಗಾದು ಶರಣು ಒಂದು ಮನ್ಪುಣೆ ನಾನು ಕುಳಿತೇರು ಪುರಾಣಿಕೇರು ಆರನೇ ಎದುರು ನಮ್ಮ ಪಾತೇರು ನಂಚಿನಾಗೆಲ್ಲ ಎತ್ತು ನಮ್ಮ ಎಂಚು ಕೊರ್ಪುಣಾಗೆಲ್ಲ ಹತ್ತು ಪಾತೇರಿ ಅಕ್ಕ ಪಾತೇರಿಂದ ಪಂಡನೆಗೆ ಪಾತೇರ ಬೈತೆ ಎನ್ನ ಕಾಂಡ ಏಡ್ದಿಂಚಿ ತಿರುಗಿದು ಸ್ವರ ಇಜ್ಜಿ ಪಾತೇರುಜಿ ಭಂಡಾರ ಕೇಂದ್ರೇರು ಐಕ್ ಮಾಡದು ಎರಡು ಪಾತೇರ ಬೈದಿನಿ ಆ ದೇವರನ್ನ ಅನುಗ್ರಹ ಇತ್ತಂಡ ಆ ಶಿವನ ಅಪ್ಪಾಡು ಅಪ್ಪೆ ಉಳ್ಳಾಲ್ದಿನ ಅಪ್ಪಾಡು ಅದು ನಂಬುದನ ಅಂಚಿನ ಒವ್ವೇ ಸತ್ಯೋಲು ಉಪ್ಪಾಡು ಆಕಲೇನು ಅಭಿವೃದ್ಧಿ ಬಹುಶಃ ಎಂಕ್ ತೋಜುಂಡು ಅಯೋಧ್ಯೆಡು ಸೊಂಪತ್ತೊಂಜೆಡ್ದು ಬೊಕ್ಕ ನಮ್ಮ ದೇವರನಾಕ್ಲೆ ಪೂರ ನೆನಪಾಂಡು ತೋಜುಂಡು ಐಡ್ದು ಬೊಕ್ಕ ಮಾತದಿಕಡ್ಲ ಪರತ್ತನ್ನು ಪೊಸತ್ತು ಮಲ್ಪೊಡು ಒಂದು ನಮ್ಮಲೆ ಕಂದನ ಪನಿ ಮಂದ ಬುದ್ಧಿದಾಕ್ಲೆಗೆಲ್ಲ ಅರ್ಥ ಆದ ಮುರಣಿ ಜನವರಿ 22 ಬೊಕ್ಕ ಮಾತ ಸಾಧಾರಣ ಯಾನೇ ಒಂಜಿ 10-15 ಇರುವ ಬ್ರಹ್ಮಕಲಸಗ್ ನನ್ನೆಲ್ಲ ಉಂಟು ಕೊಡಿಪಾಡಿ ಅವಲೆ ಪುಲೆ ಪೂರ ಪಂಡ ಮಾತ ದೇವರಿಗೆಲ್ಲ ಒಂಜಿ ಎಡ್ಡೆ ಹೆಂಚಿನ ಪಂಡೇರತ್ತ ಅಷ್ಟಮಂಗಲ ಪ್ರಶ್ನೆ ಇಪ್ಪುನಿ ಇಂದು ಭಾರತಾಂಬೆನ ನೆಲಂಟು ಏರ್ಲ ಅಜಿರಿನಾವಸ್ಥೆಡು ಉಪ್ಪೆರವಲ್ಲಿ ನಿಖಲು ಲಕ್ಕದು ಅಂತಲೇ ಎಂದು ಆ ಮಹಾಮಾತೆನ ಅನುಗ್ರಹ ನಂಗೆ ಬತ್ತು ಕೊಡು ಇನಿ ನಮ್ಮ ಬ್ರಹ್ಮಕಲಶ ಆತಂಡು ಪ್ರಾಣ ಪ್ರತಿಷ್ಠೆ ಆತಂಡು ಬಂದುಲೆ ಆ ಪ್ರಸ್ತಾವನೆ ಓದನಾಗ ಭಾರಿ ಖುಷಿ ಆಪಡು ಏರು 5 ಗಂಟೆ ಹಿಡಿದು 11 ಗಂಟೆ ಮುಟ್ಟ ಬೆಂತಾರೆ ಅತ್ತಾಂಡ ಎಡಮ ಗಂಟೆಗೆ ಬರ್ತದು 10 ಗಂಟೆ ಬೆಂದು ದುಪ್ಪಾರು ಆ ಬೆನ್ಪಟ್ಟಿಗೆ ಫಲ ನಾನು ತೋಚುಡು ನಂಗೊಂದು ಅಭ್ಯಾಸ ಇನಿ ಪೂರ ಸೇರ್ದ ಭಾಷಣಕ್ಕೆ ನೇರ್ನ ನೆಕ್ಸ್ಟ್ಗೆ ವಿಠಲ್ ನಾಯ್ಕೇರ್ನ ಸಾಹಿತ್ಯ ಸಂಭ್ರಮ ಉಂಡು ಆಯ್ಕ ಗೊತ್ತುಜ್ಜಿ ಮಾತ ಕುಲ್ಲುತ್ತಾರೆ ಇತ್ತೆ ಭಾಷಣ ಸತ್ಯವನ್ಪೆ
ಧಾರ್ಮಿಕ ಭಾಷಣ ಧರ್ಮಗೂ ಪಾತೆರ್ನ ಅಂಚಾಯಿನಿಟ್ಟು ಧರ್ಮದ ಭಾಷಣ ಏರೆಗೆಲ್ಲ ಬರ್ಚಿ ಹೊರ ಬಾಯಿ ಮುಚ್ಚಿಂದೇ ಪನ್ಪಣಕ್ಲು ಇತ್ತನ ಪಿರಗುಲ್ದೇರ್ಲ ಪನ್ಪರ ಗೊತ್ತುಜ್ಜೆ ಅಂತವೆ ದಯವಂಡ ಏತ್ತು ಇಪ್ಪರಕ್ಕ ಹೊರ ಕುಲ್ಲಿಂದ ಪನ್ಪಣಕ್ಲೇ ಪುನಿ ಆಂಡ ಒಂಜಿ ಕಳಗಳಿತ್ತ ಮನವಿ ನಮ್ಮ ಬಂಗ ಬತ್ತದ ಮಲ್ತ ನಮ್ಮ ಒಂದಿನೋಲ ಬರಿಯರೆ ನಂಗೆ ಕಾಪುಚ್ಚಿ ನಮ್ಮ ಸಂಸ್ಕೃತಿಡ್ ಒಂಜಿ ದಿನ ಮೀಸಲುಚ್ಚಿ ದಯಪಂಡ ನಮ್ಮ ಸ್ವತಂತ್ರ ದುಂಬುಡ್ದೆ ನಮ್ಮ ಧರ್ಮನೇ ಅಂಚನೆ ಒಂಜಿ ದೇವೇರೆ ಹೆಜ್ಜಿ ಸಾಲ ಮಲ್ತದ ತಿಂಡೆಂದು ಪಂಡ ನಂಚಿನ ಚಾರ್ವಾಕಲ್ಲ ನಮ್ಮ ಋಷಿಯಿಂದಲೆತ್ತೇವೆ ಅಂಚಿನವರು ಕಲ್ಲನ್ನು ಮಣ್ಣನ್ನು ಮರನು ನೀರನ್ನು ಪೆತ್ತನು ಪೂರ ದೇವೇರಂದಲೆತ್ತೇವೆ ಅಂಚ ಇಡೀ ಸಮಾಜನೇ ಒಂಜಿ ನಂಕು ಗೊತ್ತುಪಡು ವಿಶ್ವಡು ನಿಖಿಲೆಗಲ ದೇವೇರೆಗಲ ಒಂದೇ ಲೆಕ್ಕ ಕೈ ಮುಗಿಪುನಂಚಿನ ಸಂಸ್ಕೃತಿ ಉಂಡಾಂಡ ಅವು ನಮ್ಮ ಸನಾತನ ಹಿಂದೂ ಸಂಸ್ಕೃತಿ ದಯಬಂಡ ಪ್ರತಿ ಒರಿಯನ ಹೃದಯಡುಲ್ಲ ಹೃದಯಡಿತ್ತನ ಯಾನು ಪುರಾಣಿಕೆರೆಗೆ ರಾಮನಣ್ಣಗ ಅತಂಡ ಮೋಹನ್ದಾಸಣ್ಣಗ ಕೈ ಮುಗಿಪುನಿ ಡಾಕ್ಟ್ರಂದತ್ತು ಆರ್ನ ಹೃದಯದ ಉಲಯಿತ್ತನ ಆ ದೇವರಿಗೆ ನಮಸ್ಕಾರ ನಿಕ್ಕಲ ಆ ನಮಸ್ಕಾರ ಇನಿ ಮಾತೆರೆಗಲ್ಲ ನಮಸ್ಕಾರ ಮಲ್ಪುನ ಇತ್ತಂಡ ನಿಖಲು ಬೆಂತಾರತ್ತ ಆ ದೇವರಿಗೆ ಗುಬ್ಬಣ ಅದು ಕೆಲಸ ಮಲ್ತಾರತ್ತ ಅವಳು ನಿಖಲಿನ ಹೃದಯ ಹಿಡಿತನ ದೇವರಿಗೆ ನಮಸ್ಕಾರ ಮಲ್ಪುನ ಪದ್ಧತಿ ನಮ್ಮ ಅಂಚಾನಿಟಿ ಇಂಚಿನೇ ವಾರ ಬರುಡೊಂದು ಪನ್ಪುಜ್ಜಿ ಸಾಧ್ಯ ಪೋನಗ ಪುರ್ಸೊತ್ತಾನಗ ಒಂಜಿಗಲಿ ಆಂಡಲ ಬತ್ತದು ಅರೆಗೆ ಕೈ ಮುಗಿದು ಪೋಂಡ ಓಲು ಜನ ಹೆಚ್ಚಿಗೆ ಬರ್ಪುಂಡ ಆ ದೇವರಿಗೆ ಕಾರ್ಮಿಕ ಬಾರಿಂದ ವಿಶ್ವಖ್ಯಾತಿ ಆಪುಂಡು ನಮ್ಮ ಆ ದುರ್ಗಾ ಪರಮೇಶ್ವರಿಗಲ ಈ ಅವಿನಾಶಿಗಲ ರಡ್ಡು ದೇವರಿಗಲ ಭಾರಿ ಕಾರ್ಮಿಕಗೆ ಭಾರಿ ಭಕ್ತರನ್ನು ಕಾಪನಂಚಿನ ದೇವರಿಗೆ ಅಂದು ಪುದರು ಬರಡಂದು ಬಂಡೊಂದು ನೆಕ್ಕು ಬೆಂತನಾಗಿ ಮಾತರೆಗಳ ದೇವರಿಗೆ ಎಡ್ಡ ಮಲ್ಪಡು ಎನನು ನಿಕ್ಲೇನು ಭತ್ತನಾಕ್ಲೇನು ಪೋಹಿನಾಕ್ಲೇನು ಬೆಂತನಾಕ್ಲೇನು ಅರೇ ಕಾಪಾಡು ಈ ಒಂಜಿ ಕಾರ್ಯಕ್ರಮಡು ಭಯ್ಯದ ಪೊರ್ತಡು ಬಾರಿ ಪೊರ್ಲ ಈ ಒಂಜಿ ಮಂದಿರದ ಸದಸ್ಯರನ್ನೇ ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ ಅಕ್ಲೆಗೆ ವೇದಿಕೆ ಹಿಡಿತನ ಗಣ್ಯಾತಿ ಗಣ್ಯರೇ ಸಂಸ್ಕಾರ ಸಿಂಧು ಪನ್ಪನ ಒಂಜಿ ಪುಸ್ತಕವನ್ನು ಬರೆದು ಅಕಲಿಗೆ ಆಶೀರ್ವಾದ ಮನ್ಪಡು ತನ್ನ ತುಂಬಗು ಅಕಲ್ ಒಂಜಾತೆ ಈ ಒಂಜಿ ಕುಣಿತ ಭಜನೆಡೆ ಪ್ರಸಿದ್ಧಿ ಅವಡೆ ಒಂಜಾತೆ ಬೇತೆ ಬೇತೆ ಕಡೆಗೆ ಬೋದು ತನ್ನ ಕುಣಿತ ಭಜನೆದ ಮೂಲಕ ದೇವರನ್ನೇ ಸ್ತುತಿ ಮನ್ಪಡು ಈ ಒಂಜಿ ಸಿಂಧುಡು ಶ್ಲೋಕ ಭಜನೆ ಭಕ್ತಿಗೀತೆಗಳು ಜಾತೆ ಬೇತೆ ಬೇತೆ ದೇವರಿಗೆ ಸಂಬಂಧ ಪಟ್ನ ಶ್ಲೋಕಗಳುಂಟು. ಕುಣಿತ ಭಜನೆದ ಮಾತಾಜಿ ಒಕ್ಕಲಿಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಬಂದುಲೆ ಇಣಿತ ಈ ಒಂದು ಧರ್ಮ ಸವೇತ ಕಡೆತ ಹಂತಕ್ಕೆ ಬರೋದಿಲ್ಲ. ಶ್ರೀ ಅವಿನಾಶಿ ಮಹಾದೇವ ಭಜನಾ ಮಂದಿರ ದೇವಿನಗರ ತಲಪಾಡಿ ದೇವರನ ಬಿಂಬ ಪ್ರತಿಷ್ಠೆ ಅಂಚನೆ ಕಲಶಾಭಿಷೇಕದ ಈ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮ ತಂದು ಈ ಕ್ಷೇತ್ರದ ಭಜನಾ ಮಂದಿರದ ದೇವರೇ ಮಹಾದೇವಗಳ ಒಂದು ವೇದಿಕೆ ಪುನಃ ಏಕಮಾತ್ರ ಅಪ್ಪ ಹಿರಿಯಕ್ಕೆ ಅಂಚನೆ ಗಣೇಶ ಭಟ್ರು ಮಾತ ಹಿರಿಯರಿ ಗೌರವ ಅಂತವ್ರು ನಿಗಲಿಗೆ ಮಾತ ನಮಸ್ಕಾರ ತಂದು ಬಂದುಲ ಯಾನು
ದೀರ್ಘ ಪಾತರುಜಿ ಈ ಶಕುಂತಲಕ್ಕೆ ಪಣ್ಣಕ್ಕನೆ ಐನು ಆಜಿ ಕಡೆ ಪಾತಿರ್ದು ಎಂಕಲ್ನ ಕಂಠದಾನ ಹೋತು ಪೂರ ಕಂಠದಾನ ಆತ್ರಿ ಹೆಚ್ಚು ಪಾತ್ರನಲ್ಲ ಅಗತ್ಯ ಆಂಡ ಒಂಜಿ ಪಾತ್ರ ಸತ್ಯ ಎಂಚಿನ ಯೋಗ ಎಂಗಳೊಂಜಿ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ 100 ಜಾಗ ತೂತ ಒವ್ವಾಂಡ ಒಂಜಿ ಜಾಗಡ್ ಒಂಜಿ ಎಡ್ಡೆ ವಿದ್ಯಾಸಂಸ್ಥೆಗೆ ಜಾಗ ಬೋಡುಂದು ಅವು ಯೋಗ ಆ ಅಪ್ಪನ ಒಂಜಿ ಆಕರ್ಷಣೆ ನಮ್ಮ ಬಂಗಾರಣ್ಯರ್ನ ಒಂಜಿ ಆಶೀರ್ವಾದದ ಅವರ ಒಂಜಿ ವಿದ್ಯಾಸಂಸ್ಥೆಯನ್ನು ಕಟ್ಟರೆಗೆ ನಮ್ಮ ಈ ಜಾಗ ತಿಕ್ಕಂಡು ಬಂದುಲೆ ಎಂಕಲ್ ಈ ಜಾಗ ಖರೀದು ಮಲ್ಪನಾಗ ಅವು ನಮ್ಮಗೆಲ್ಲ ಕೈ ಹಿಡಿದು ರಡ್ಡು ಕೈಗೆ ಬದಲಾವಣೆ ಆದಿತ್ತಂಡು ಆಂಡ ಒಂಜಿ ಇಲ್ಲು ಕಟ್ಟುನ ಒಂಜಿ ಮದ್ಮಾಪಿನ ಎಂಜಿನಾಣ ಒಂಜಿ ಎಡ್ಡೆ ಕೆಲಸ ಮಾಡ್ಕೊಡು ಆಂಡ ಐಟು ಭಗವಂತನ ಒಂಜಿ ಆಶೀರ್ವಾದ ಆಯ್ಕೆ ನಂಗೆ ಒಂಜಿ ಯೋಗ ಬೋಡು ಪಡಿಪಿನ ಸತ್ಯ ಆಯ್ನ ಹಿಡ್ದು ಅವರ ಯಾನು ಎಂಕಲ್ ಈ ಜಾಗಗೂ ಬರ್ತದೆ ಒಂಜಿ ವಿದ್ಯಾಸಂಸ್ಥೆನ ಆರಂಭ ಮಲ್ತ ಅಂಡ ಜಿಂಜ ಜನ ಏನಡೆ ಕೇಂದಿರು ಪುರಾಣಿಕೆರೆ ಪೋದು ಆ ಜಾಗ ಕೈಪಾಡಿ ಇರುತ್ತ ಭಾರಿ ಯಾನು ಪಣ್ಣೊಡುಂದಿಜ್ಜಿ ಭಾರಿ ಸಂಕೀರ್ಣ ಜಾಗ ಅದೇ ಯಾನ್ ಪಂಡೆ ಬಂದುಲೆ ಯಾನ್ ಭಾರತಡುಲ್ಲೆ ಪಾಕಿಸ್ತಾನಡಿಜ್ಜಿ ಬಾಂಗ್ಲಾದೇಶಡಿಜ್ಜಿ ಪೋಡಿಯರೆ ಬಲ್ಲಿ ನಂಗೆ ನಮ್ಮ ಸಂಸ್ಥೆ ಮುಖ್ಯ ಅಂಚ ದೇವರನ್ನ ಪ್ರೇರಣೆ ಹಿಡಿದು ಎಂಕಲ್ ಒಂಜಿ ಶಾಲೆ ಆರಂಭ ಮಲ್ದ ಜಿಂಜ ಜನ ಪಂಡ್ಪೇರಿ ಎಂಚ ಇನಿ ಈ ಒಂಜಿ ಭಜನಾ ಮಂದಿರ ಆಯ್ಜಿದ ಅಂಡ ಒಂದು ಬೇತೆ ಎಂಚಿನ ಒಂಜಿ ಸಂಸ್ಥೆ ಒಂಜಿ 10 ಇಲ್ಲು ಸ್ವಲ್ಪ ಬೈದು ಆಂಡ ಒಂಜಿ ಧಾರ್ಮಿಕ ಕ್ಷೇತ್ರ ಆದೊಂದು ಪರಿವರ್ತನೆ ಆವಡೊಂದು ಆಂಡ ಭಗವಂತನ ಒಂಜಿ ನಿರ್ಣಯವು ಅಂಚ ಒವ್ವ ದುಡ್ಡು ಇತ್ತದತ್ತು ರಾಜಕೀಯ ಅಥವಾ ಬೇತೆ ಶಕ್ತಿ ಇತ್ತದತ್ತು ಈ ಸಮಾಜಕ್ಕೂ ಬೋಡಾಯಿನ ಒಂದು ಶ್ರದ್ಧಾ ಕೇಂದ್ರ ನಾನು ಪಣ್ಪಾಯಿನಿ ಸನಾತನ ಧರ್ಮ ಒರಿದಿಣ್ಣ ಅಂಡ ಹಿಂದೂ ಧರ್ಮ ಇನ್ನು ಒರಿದಿಣ್ಣ ಅಂಡ ಅಂಜು ಒಂಜಿ ವ್ಯಕ್ತಿನ ಪರಿಶ್ರಮ ಬಂದುಲನಿಗಳು ಸರಿಯಾದ ತೆರೆ ನೋಡು ಜಗತ್ತು ಮಲ್ಲ ಕ್ಷೇತ್ರಗಳು ಮಾತಾಡ್ತಾರೆ ಅವು ರೋಮ್ ಇಪ್ಪು ಇಟಲಿ ಇಪ್ಪು ಗ್ರೀಪ್ ಇಪ್ಪು ಮಲ್ಲ ಕ್ಷೇತ್ರಗಳು ಸಾಂಸ್ಕೃತಿಕ ಕ್ಷೇತ್ರಗಳು ದೇವರನ ಕ್ಷೇತ್ರಗಳು ಸರ್ವನಾಶ ಆದುಕೊಂಡು ಇನಿ ಆಯ್ತ ಪಳಿ ಉಳಿಕೆ ಮಾತ್ರ ಉಂಡು ಮಲಮಲ್ಲ ಕಲ್ಲಡೆಗೆ ಜನಕ್ಕಲು ಒಂದೇ ಟೂರು ಪೋಪೆರ ಹೊರತದ ಪೂಜೆ ಪೂಜೆರು ಆಂಡ ಬಂದುಲೆ 500 ವರ್ಷದ್ದು ದುಂಬು ಏರಾವರಿ ಪರಕೀಯ ಬತ್ತದೆ ನಮ್ಮ ಶ್ರದ್ಧಾ ಕೇಂದ್ರನೇ ಅಯೋಧ್ಯದ ಶ್ರೀರಾಮ ಮಂದಿರನ ನಿರ್ನಾಮ ಆಗ್ತದೆ ಅಲ್ಪ ಒಂಜಿ ಗೋರಿಯನ್ನು ಕಟ್ಟಿಯರು ಇನಿ ಆ ಜಾಗಡು ಭವ್ಯವಾಯಿನ ಶ್ರೀರಾಮ ಮಂದಿರ ಆತನ ಅಂಡ ಮನುಷ್ಯ ಪ್ರಯತ್ನದ ಹೆಚ್ಚಾದ ದೇವರನ ಪ್ರೇರಣೆ ಅಂದು ನಮ್ಮ ತಿರಿಯ ನೋಡು ದೇಗಿನಾಗ ಇನಿ ಏತೋ ಯುದ್ಧ ಅಂಡೆ 2 ಲಕ್ಷ ಜನ ಪ್ರಾಣಾರ್ಪಣೆ ಮಲ್ತಿರಿ ಅಂಡ ಆ ಜಾಗಡು ಮಂದಿರ ನಿರ್ಮಾಣ ಮಲ್ಪರೆಗೆ ಆಯ್ಜಿ 1998-92 ನಮ್ಮ ಕಾರ ಸೇವಕರಾದ ಅಯೋಧ್ಯೆ ಉಪಯ ಐಟು ನಮ್ಮ ಕೆಲವು ಹಿರಿಯರನ್ನೇ ಟಿಪ್ಪಿರ್ 92 ಸಂದರ್ಭಡ್ಲ ಯಾನು ಪೋತ 92 ಪೇಜಾವರ ಸ್ವಾಮಿನ ನೇತೃತ್ವಡು ಎಂಕಲು ಜಿಂಜ ಜನ ಪೋತ ಆ ದಾಂಚ ಎಂಚ ಮಗರುಂಡು ಅವನ್ ಎಂಚ ಉಡೆತ್ತು ಪೋಯರು ಪಡೆದು ಏರಿಗಳ ಗೊತ್ತುಚ್ಚಿ ದುಮ್ರಾನಿ 5ನೇ ತಾರೀಕು ದಾನಿ ಯಾನು ಸ್ವಾಮಿನೊಟ್ಟಿಗೂ ಧರ್ಮ ಸಂಸದ ಮೀಟಿಂಗ್ ಇಡಪೋತ ಐಟು ಸಂಘದ ಹಿರಿಯರೇ ರಾಜಕೀಯ ವ್ಯಕ್ತಿಗಳು ಮಾತ ಇಪ್ಪನಗಲ ಸ್ವಾಮಿನಗಳು ಇಪ್ಪನಾಗ ಅವನ ತುಂಡು ಮಲ್ಪನ ಕೆಡವನ ಎಂಚಿನ ಯೋಚನೆ ಆತೆ 5ನೇ ತಾರೀಕು ಡಿಸೆಂಬರ್ದು ಸರಯೂ ನದಿಗೆ ಹೋದು ಮೀಯಡು ಪಿರ ಬನ್ನಾಗ ಒಂಜಿ ಬೊಗೆಸೆ ಪಯ್ಯ ಮಣ್ಣನ್ನು ಬತ್ತೊಂಬರಡು ಒಂಜಿ ಕಾಡು 10 ಗಂಟೆಗೆ ಹೊಸ ಶಿಲಾನ್ಯಾಸ ಹಾಕೊಂಡು ಹೊಸ ಮಂದಿರದ ಒಂದು ಶಿಲಾನ್ಯಾಸ ಮಲ್ಪಡು ಪಂಪಿನ ಒಂಜಿ ತೀರ್ಮಾನ ಒಂಜಿ ಮಲ್ಲ ದಿಣ್ಣೆ ಕಾಂಕ್ರೀಟ್ ದಿಣ್ಣೆ ಹಿಡಿ ಎಂಕೆಲು ಮಾತ ಸ್ವಾಮಿ ನಗಲು ಪುರೋಹಿತರ ನಗಲು ಮಾತ ಉಂತೊಂದ ಬಂದುಲೆ ನಮ್ಮ ತೂವೊಂದು ಲೆಕ್ಕನೆ ಜೈ ಶ್ರೀರಾಮ್ ಜನ ಪಣೊಂದು ಜೈ ಬಜರಂಗ ಬಲಿ ಎಂದು ಪಣೊಂದು
ಜನಕ್ಕಲ್ನ ಉತ್ಸಾಹಾಡು ಜನ ನುಗ್ಗೀರು. ಸಾಮಾನ್ಯ 10 ಅಡಿ ಎತ್ತರದ ಕರ್ಬದ ಬೇಲಿತ್ತಂಡು. ಆ ಬೇಲಿನ ನುರ್ತದು ಉಲಾಯ್ ಪೊಯರೆ ಎಂಚ ಹನುಮಂತೆ ಮರಕ್ಕೆ ಮಿತ್ತವೇನ ಆ ದಾಂಚದ ಮಿತ್ತು ಒಂಜಿ ಚಡಿಲು ಒಂಜಿ ಮಂಗಣ್ಣೆ ಪೋಯಿ ಲೆಕ್ಕ ಟಪರ ಮಿತ್ತು ಪೊಯರ್. ಎಂಕಲಿಗೆ ಮಾತಿರಲ್ಲ ಗಾಬರಿ ಮಾತಾರ ಪಣಂದಿತ್ತೇರಿ ಕಾನೂನು ಕೈಗೆ ತೆತ್ತನೋಡೆ ಪೋವಡೆ ಪಣಂದಿತ್ತಿನ ಏರು ಹಿರಿಯಡು ಮೈಕಡು ಕೂಗಡು ಎಂಚಿನಲ್ಲ ಕೇಳಂದ ಜನ ಮಿತ್ತು ಪೊಯರು ಒರಿಯನ ಕೈಟ್ ಆರಂಭಡು ಒಂಜಿ ಆಯ್ದೆತ್ತಿಜಿ ಒಂಜಿ ಕೊಟ್ಟು ಪಿಕಾ ಸೆಜ್ಜಿ ಅಲ್ಪ ಇತ್ತಿನ ಕರ್ಬದ ಸರಳು ಪೈಪುನು ಪೊತ್ತೊಂದು ದರ್ಪರದರು ಮಲ್ತೇರು. ಆ ದಾಂಚಾನು ಮೂಜಿ ಗೊಮ್ಮಟ ಇತ್ತಂಡು ರಡ್ಡು ಈಮೇಟ್ ಆಮೇಟ್ ಮದ್ದೆಡು ಮಲ್ಲ ಗೋಮಟ ಅಡಿಟ್ಟು ಶ್ರೀರಾಮದೇವರನ ಮೂರ್ತಿ ಇತ್ತಂಡು. ದರ್ತದ ಸಾಮಾನ್ಯ 16 ಗಂಟೆ ಆನಗ ಬಲತ ಮಲಗಿ ದತ್ತ ಮಲಗಿಲ್ಲ ದಾಂಚ ಮುಗಿರ ಬೂರುಂಡು ಒಂದೇನು ಮಾತ ಸ್ವಾಮಿಲಗಳು ಹಿರಿಯರು ತೂಂದೆ ಉಲ್ಲೇರಿ ಆಂಡ ಎಂಕಲ್ನ ಯೋಚನೆಯನ್ನು ಪಣ್ಪೆ ಯಾನಿ ಹೆಂಚಿನ ಯೋಚನೆ ನಗ ಮುಲಾಯಂ ಸಿಂಗ್ನ 90ನೇ ಇಸ್ವಿದ ಕಾರ್ಯಕ್ರಮಡು ಎಂಕಲೆಗೆ ಅಯೋಧ್ಯೆಗೆ ಪೋವರೆಗೆ ಆಯ್ಜಿ ರಸ್ತೆ ತಾದಿನ ಪುರ ಉಡೆತು ಮಾಡಿಯರು ಪೋವರೆಗೆ ಆ ಒಂದು ಲೆಕ್ಕ ಆಜಿ ದಿನ ನಡತದು ಎಂಕ ಅಯೋಧ್ಯೆಗೆ ಮುಟ್ಟರೆ ಆಯ್ಜಿ ಅದನ್ನೇ ಪೋದು ಅಲ್ಪ ಕಾರ್ ಸೇವೆ ಆತಂಡೆ ಉಪ್ಪಕ್ಕೆ ಎಂಕಲೆ ಪಿರಬತ್ತ. ಈ 92ನೇ ಇಸ್ವಿ 6ನೇ ತಾರೀಕು ನಡತಿನ ಈ ಪವಾಡದ ಅವರ ಇನಿ ಆ ದಾಂಚ ಇತ್ತಂಡ ಇನಿ ಅಲ್ಪ ರಾಮ ಮಂದಿರ ಅವರ ಸಾಧ್ಯ ಇಜ್ಜಿ ನಾನು ಪಂಡೆ 52 ವರ್ಷೋಡ ಆವಂದಿನ ಕೆಲಸ ಪವಾಡ ಸದೃಶಾದೆ. ನಮ್ಮ ಪ್ರಧಾನಮಂತ್ರಿ ಆವಡೆ ಉಚ್ಚ ನ್ಯಾಯಾಲಯ ಆವಡೆ ವಿಶ್ವ ಹಿಂದೂ ಪರಿಷತ್ತಿನ ಸಂಘಟನೆ ಆವಡೆ ಮಲ್ತದೆ ಯಶಸ್ವಿ ಆದ ಮಾತೆರ್ನಲ್ಲ ಕಾಂಟ್ರಿಬ್ಯೂಷನ್ ನಾವು ಕೊರ್ತಿನ ದುಡ್ಡು ಇನ್ನು ಭವ್ಯ ರಾಮ ಮಂದಿರ ಅಂಡಿ ಜನ ಯೋಚನೆ ಮಲ್ತೇರಿ. ಸಾಮಾನ್ಯ 200 ಕೋಟಿ ರೂಪಾಯಿ ರಾಮ ಮಂದಿರ ಕಟ್ಟಲಿಂದ ಯೋಚನೆ ಮಲ್ಪನಾಗ ನಂಗೆ ಒಟ್ಟಾಯಿನ 1300 ಕೋಟಿ ದುಡ್ಡು ನಿಗಲು ಮಾತ ಕೊರೋನಾ 1 ರೂಪಾಯಿ 10 ರೂಪಾಯಿ 100 ರೂಪಾಯಿ ಒರಿ ಬಿರ್ಲೆ ಒರಿ ಟಾಟಾ ಏರಾಂಡ ಅವಿನ ಕಟ್ಟುದುವೆ ಆಯ್ನ ಹಿಡ್ದು ಅವರ ಬಂದುಲ ಜನಸಾಮಾನ್ಯರನ್ನ ಕಾಣಿಕೆಡಿ ಇನಿ ಆ ಭವ್ಯ ಮಂದಿರ ಅಂಡೆ ಐಕ್ ಕಾರಣ ಎಂಚಿನ ಅನ್ನಗ ನಮ್ಮ ಜನಕ್ಕೆಲೆಡಿತ್ತಿನ ಧಾರ್ಮಿಕ ಶ್ರದ್ಧೆ. ಈ ಧಾರ್ಮಿಕ ಶ್ರದ್ಧೆ ಇಪ್ಪಡು ಅಂಡ ರಾಮಾಯಣ ಮಹಾಭಾರತ ಭಾಗವತ ಭಗವದ್ಗೀತಾ ಒಂದು ಪ್ರವಚನ ಕೇಂದ್ರದ್ದು ಮಾತ್ರ ಬರ್ಪನತ್ತೆ ಜನಸಾಮಾನ್ಯರು ಇಲ್ಲಡೆ ಸಂಧ್ಯಾ ಸಮಯಡು ಎಂಕಲ್ನ ಬಾಲ್ಯಡು ತಾಳಪ ತಂದು ಭಜನೆ ಮಲ್ತಣ್ಣ ಮಾತ್ರ ಎಂಕಲ್ನ ನಮ್ಮ ಅಪ್ಪ ರಾತ್ರಿದು ಉಣಸು ಪಾಡೊಂದಿತ್ತೀರಿ. ಅಂಚೆನೆ ಈ ಪ್ರದೇಶಡು ಒಂಜಿ ಸಂಸ್ಕಾರ ಕೊರ್ಪಿನ ಒಂಜಿ ಭಜನಾ ಮಂದಿರ ಅಜ್ಜನೆ ಮಹಾದೇವ ಒಂದು ಪೂಜಾ ಮಂದಿರ ನಿರ್ಮಾಣ ಅಂಡಿ ಆಯ್ತಾ ಬೇತೆ ಕಾನೂನು ಶಿಥಿಲ ಆಯ್ನ ಸಂದರ್ಭಡು ಜನಕ್ಕೂ ಮಾತ ಒಟ್ಟು ಸೇರಿದೆ ಪಂಡೀರ್ ಸುಮಾರು 42 ಲಕ್ಷಡು ಈ ಕಿಂಜ ಊರುಡು ಅಥವಾ ಜನಕ್ಕಲ್ನ ಸಹಕಾರಡು ಭವ್ಯ ಮಂದಿರ ಆತಂಡೆ ನನ್ನಲ್ಲ ಅಂತ ಆಳಿವರಡೆ ಕೇಳೋಡು ಅಂತ ಲೋನ್ ಬಾಕಿ ಇಪ್ಪುಂಡು ಆರು ತೆಲುಪು ನಂಗೆ ಗೊತ್ತಾಗ್ಬಿಡು ಪೂರ್ತಿ ಲೆಕ್ಕಾಚಾರ ಆತಜ್ಜಿ ಸರ್ ಜಿಂಜಪ್ಪಿದಾಗಿ ಕೊರ್ರೆಗೊಂಡು ಅಂಡ ಅನ್ಪಂಪ ಜನ ಶ್ರದ್ಧೆಡು ಪ್ರೀತಿಡು ಕೊಡ್ತೇರೆ ನಿಗೆಲ್ಲ ದಿನ ಕೆಲಸ ಸಂಪೂರ್ಣ ಆಪುಂಡು ಇನ್ನು ಈತು ಪೊರ್ಲುದ ಒಂದು ಅಶ್ವತ್ಥ ಕಟ್ಟೆನೆ ಏನ ಹಳೆ ವಿದ್ಯಾರ್ಥಿ ಸಾಮಾನ್ಯದ ಈ ಡಾಕ್ಟ್ರು ಬಕ್ಕ ಇಂಜಿನಿಯರ್ ಆಂಡ ಇಂಕೆಲ್ಲ ಗುರುಕುಲಂದು ಎಲ್ಲ ಮಣ್ಪಯ್ಯರು ಒಂದು ದಾದನ ಇರಲ ಗ್ರಾಚಾರ ಏಪಾಲ ಸೂಡಲ್ಲ ಮನೋಹರ್ ಪ್ರಸಾದ್ ಮುರಾನ್ ತೀರಿಯ ಮಲ್ಲ ಒಂಜಿ ಪತ್ರಕರ್ತೆ ಎನ್ನ ಓಲಾಂಡಲ ಎನ್ನ ಅಭಿನಂದನೆ ಇತ್ತು ನಂದಾಂಡ ಆಯ್ಪಣ್ಪಿನಿ ಗುರುಕುಲ ಅದಿವಂದನೆ ಯಾನು ಎನ್ನ ಹಳೆ ವಿದ್ಯಾರ್ಥಿ ಕೇಂದ್ರ ಕಾಲೇಜು ಅಂಚೆನೆ ಕೆಲವು ಜನಕ್ಕಳು ಪಣ್ಪೇರಿ ಇಚ್ಚಿಂದಾಂಡ ಮಾಸ್ಟರ್ನಕ್ಕೆಲ್ಲ ಗುರುತ ಭಾರಿ ಕಡಿಮೆ ಇಪ್ಪನ ಆವಡು ಸಂತೋಷ ಅಂಚನೆ ಈ ಊರ್ದ ಜನಕ್ಕಲ್ನ ಪ್ರೀತಿ ವಿಶ್ವಾಸ ಯಾನ ಪರವೂರ್ದೆ ಎಂಕ ಮುಲ್ತ ಸಂಬಂಧ ಇಜ್ಜಿ ಉಡುಪಿದ ಕೈತಲು ಮಜೂರು ಒಂದು ಎನ್ನ ಊರು ಐದು ಕುಡ್ಲಕ್ಕೆ ಬತ್ತ ಎಂಕೆಲ್ಲ ನೆಂಚಿನ ಆ ದೇವಿ ಆಕರ್ಷಣೆ ಮಲ್ತದೆ ಒಂಜಿ ವಿದ್ಯಾಸಂಸ್ಥೆಯನ್ನು ಕೊಡ್ತಾರೆ ಬಂದುಲ ಯಾನು ಒಂಜಿ ಪಾತ್ರನ ಸ್ವಂತ ಲಾಭಕ್ಕೆ ಅನ್ಪಣ್ ಪೂಜಿ ನಮ್ಮ ದುರ್ದೈವ ಎಂಚಿನ ಅನ್ನಗ
ಇನಿ ಶಕ್ತಿ ಇತ್ತಿನಗಳು ನಿಗಲಕ್ಕ ಪಾಪದಗುಲ ಎಡ್ಡ ಸಂಪಾದನೆ ಉಂಡು ದುಡ್ಡು ಉಂಡು ಪಣ ಉಂಡು ಅಗಲ್ನ ಜೋಕುಲೇನೆ ಕಾನ್ವೆಂಟ್ ಕಡೆ ಬಿಡುವೆ ಚರ್ಚ್ ಶಾಲೆ ಕಡೆ ಬಿಡುವೆ ದೇಗ ಬಂದಾಗ ಚರ್ಚಿಡ್ ಪಾದ್ರಿ ಮಾತಾಡಗಳು ಮಾತ್ರ ಇಂಗ್ಲೀಷ್ ಶಕುಂತಲಕ್ಕೆ ಈರಂಚತ್ತೆ ಇನ್ನು ರಡ್ಡು ಫುಲ್ಲಿಲ್ಲ ಎಂಕಲ್ ನಲ್ಪನೆ ಓದ್ತೀನಿ ಗೊತ್ತಾಡ್ತಾ ಹೆಂಗೆ ಗೊತ್ತುಂಡು ಅಂಚ ಜನಕಲಿ ಒಂಜಿ ಭ್ರಮೆ ಎಂಚಿನ ಅನ್ನಗ ನಮ ಜೋಕುಲು ಕ್ರಿಶ್ಚಿಯನ್ ಸಂಸ್ಥೆ ಪೊಂಡಲ್ಪ ಎಡ್ಡ ಡಿಸಿಪ್ಲಿನ್ ಉಂಡು ಎಡ್ಡ ಇಂಗ್ಲೀಷ್ ಪಾತ್ರರಲ್ಲಿ ಮಾತಲ್ಲ ಆಯ್ಕೆ ಒಂಜಿ ಪಾಠ ಉಂಡು ಒಂಜಿ ಭ್ರಮೆ ಇತ್ತೀಚಿನ ಕುಡ್ಲಾಡ ನಡತಿನ ಘಟನೆ ನಾನು ಪಂಪ 32 ವರ್ಷದ ದುಂಬು ನಮ್ಮ ಕೆಲವು ಜನ ಸೇರಿದು ಇನ್ನಿತ ಬದಲಾವಿನ ಒಂಜಿ ಸಮಾಜಡು ಜೋಕಲಿಗೆ ಒಂಜಿ ಹಿಂದೂ ಜೀವನ ಶಿಕ್ಷಣ ಕೊರಡು ಆ ರೀತಿದ ಶಿಕ್ಷಣ ಮೌಲ್ಯಯುತ ಶಿಕ್ಷಣ ಕೊರಡು ಬಣದೆ ಕುಡ್ಲದ ಕುಡಿಯಾಲ ಬಯಲೆ ಎಲ್ಲೇ ಶಾಲೆನ ಮಲ್ತ ನಾಲ್ ಹೈಸ್ಕೂಲು 2 ಜೂನಿಯರ್ ಕಾಲೇಜು ಡಿಗ್ರಿ ಕಾಲೇಜ್ ಆಯುರ್ವೇದ ಕಾಲೇಜು ನ್ಯಾಚುರೋಪತಿ ಕಾಲೇಜು ನಾನಲ್ಲ ಕೆಲವು ಸಂಸ್ಥೆలు ಬರೋದುಂಡು ಈ ಜಾಗಡೆ ಎಂಕೆಲ ದುಡ್ಡು ಇತ್ತದು ಜಾಗ ದೆಪ್ಪನತ್ತು ಜಾಗ ಇತ್ತದಿಂದ ಅಂಡ ಸಂಸ್ಥೆನ ಕಟ್ಟಲಿ ಅದಕ್ಕೋಸ್ಕರ ಬಂಗೋಡು ಸಾಲ ಸೋಲ ಮಲ್ತದೆ ಈ ಜಾಗಡೆ ಎಂಕೆಲ ಸಂಸ್ಥೆನ ಕಟ್ಟದ ನಿಗಲ ಮಾತರ್ನ ಪ್ರೀತಿ ವಿಶ್ವಾಸ ಉಂಡು ಅಣ್ಣ ದಯದಿದೆ ಶಾರದಾ ವಿದ್ಯಾಲಯ ಪಣ್ಣಗ ಅವು ದುಡ್ಡುದಗಳಿಗೆ ಮಾತ್ರ ಇತ್ತಿನ ಏತು ಜನ ಪಾಪದಗಳಿಗೆ ಫೀಸ್ ಕೊರ್ರೆ ಕಷ್ಟ ಇನಾಗಲಿ ಯಾನು ಮಾಪು ಕೊರ್ತಾ ಒಂಜಿ ಸಂದರ್ಭಡು ವಿಶ್ವ ಹಿಂದೂ ಪರಿಷತ್ತಿದ ಒಂಜಿ ವೇದಿಕೆ ಶಕುಂತಲಕ್ಕ ಯಾನು ಪಂಡ ಎಂಕೆಲ್ಲ ಒಂಜಿ ಮಂಗಳ ನಿಧಿಯಿಂದ ಕೊರ್ರೆ ಉಂಡು ಮಧುಮೇಹನಾಗ ಆ ಮಂಗಳ ನಿಧಿನ ಸ್ವೀಕಾರ ಮಾಡ್ಪನಾಗ ಆ ಮಧುಮಾಲೆ ಪಂಡ ಜೋಕಲ ಒಂಜಿ ಬಾಲೆಡು ಉಂಟಾವಡೆ 2 ಬಾಲತ್ತು ಕನಿಷ್ಠ ಪಕ್ಷ 4 ಜೋಕಲ ಅಂಡ ಬೋಡು ಒಂಜಿ ದಂಪತಿಗೆ ಮೂಜ ಅಂಡ ಬೋಡೇ ಬೋಡು ಪಂಡ ಅದಾಗ ಒಂಜಿ ಅಪ್ಪೆ ಪಂಡಲು ಈರು ಪಂಪಿನ ಸರಿ ಎಂಕಲ್ ತಾಂಕು ನೆಂಚ ಎಂಕಲ್ ಎಂಚ ಸಾಲೆ ಕಡೆ ಉಣ್ಣು ಎಂಕಲ್ ಪಾಪದಗಲು ನಾನು ಅದಕ್ಕೆ ಪಂಡ ಮೂಜನೇ ಬಾಲೆಗೆ ನಿಗಳಿಗೆ ಸಾಲೆ ಪಡ್ರೆ ಬಂಗಾಂಡ ಎನಟ ಬಲ್ಲಿ ಎನ ಸಾಲಡಿ ಆನೆ ಕನ್ಸೆಷನ್ ಸೀಟು ಕೊರ್ಪ ಈರು ನಂಬಾಯರು ಈ ವರ್ಷನೇ ಆಜೆಯಲ್ಲಿ ಸೀಟು ಆಗಲು ಪಂಪೇರು ಸಾರಿ ಈರು ಒಂಜಿಗಲ್ಗಡೆ ಪಂತರು ಮೂಜನೇ ಬಾಲೆಗೆ ಕನ್ಸೆಷನ್ ಯಾನು ಪಾತ್ರ ದೇಗಿನಾಗ ನಮ್ಮ ಹಿಂದೂ ಜನಸಂಖ್ಯೆ ಕಡಿಮೆ ಒಂದುಂಡು ಮಾತೆಲ್ಲ ಯೋಚನೆ ಮಲ್ಪುನು ಲೇಟ್ ಮ್ಯಾರೇಜ್ ಆಯ್ಬಕ್ಕ ಲೇಟ್ ಜೋಕುಲು ಬಿಟ್ಟನು ಲೇಟ್ ಒಂಜೇ ಬಾಲೆ ಯಾವು ಪಂಪಿನ ಸ್ಥಿತಿನ ಆವರೆ ಬಲ್ಲಿ ನಮ್ಮ ಇಡೀ ದೇಶಡು ಹಿಂದುಲ್ನ ಜನಸಂಖ್ಯೆ ಇನ್ನು ಕಡಿಮೆ ಒಂದುಂಡು ನಾವು 47ನೇ ಇಸ್ವಿಡೆ ಹಿಂದುಲು ಮೈನಾರಿಟಿ ಆಪ ಅಂತ ಪಂಪಿನ ಒಂಜಿ ಸ್ಟ್ಯಾಟಿಸ್ಟಿಕ್ಸ್ನು ಪಣಂದುಲ್ಲೇರು ఆయన ಇರ್ದಾರ ಬಂದುಲೆ ಕೇವಲ ಶ್ರೀಮಂತಿಗೆ ಅಥವಾ ನಮ್ಮ ಇಲ್ಲು ಬಾಕಿಲು ದೌಲತ್ತು ಕಾರು ಬಂಗ್ಲೆ ನಮ್ಮ ಸಂಸ್ಕೃತಿನ ಉರಿಪಾವುಜಿ ಇನ್ನು ಅಂಗೆ ಜಿಂಜ ಸಂತೋಷ ಅಂಡೆ ಇತೀತಿ ಎಲ್ಲೆ ಜೋಕುಲು ಆ ನೃತ್ಯ ಭಜನೆ ನೀನು ಮಲ್ತೊಂದುಲ್ಲೇರು ಐದು ಒಟ್ಟಿಗೆ ಒಂತೆ ಮಲ್ಲ ಪೊಣ್ಣು ಜೋಕುಲು ಅಪ್ಪೆನಗಳು ನೃತ್ಯ ಭಜನೆ ತಾಳ ಮಲ್ತದೆ ಒಂಜಿ ಸಂದರ್ಭಡು ಬೇತೆ ಕಾರ್ಯಕ್ರಮಗ ಅನಗ ಈ ಡಿಜೆ ಗೀಜೆ ಮಾತ ಪಾಡದು ಸ್ಟೇಜ್ ವಾ ಬಲ್ಪಾಟ ವಾ ಜೋಕುಲ್ನ ನಲಿಕೆ ಐಕೆ ಇನಿ ಬದಲಾದ ಇಂಚಿನ ಕ್ಷೇತ್ರಡು ಶಾಲೆ ಕಾಲೇಜಿಡು ಇನಿ ನೃತ್ಯ ಭಜನೆದ ಕಾಂಪಿಟೇಷನ್ ಉಂಡು ಭಗವದ್ಗೀತೆದ ಕಾಂಪಿಟೇಷನ್ ಉಂಡು ಮಹಾಭಾರತ ರಾಮಾಯಣದ ಕಾಂಪಿಟೇಷನ್ ಉಂಡು ಒಂಜಿ ಅಜಿಪ ವರ್ಷದ್ದು ಯಾನ ಶಕುಂತಲಕ್ಕೆ ಶಾಲೆ ಪೋನಾಗ ಸಂಸ್ಕೃತ ಕಲ್ಪನೆಗಿಂಚಿನಂಗೆ ಅಲ್ಪ ಸಂಸ್ಕೃತ ಪಂಡಿತರೆ ಮಾಸ್ಟರ್ಜಿ ಅಂಚನೆ ಈ ಕ್ರಿಶ್ಚನ್ ಶಾಲೆಗೆ ಮಾತಾಕೊಂಡು ನಾಂಡ ಹಿಂದೂ ಧರ್ಮದ ವಿಚಾರ ಯೋಚನೆಯೇ ಮಲ್ಪರ ಸಾಧ್ಯಚಿ ಇನ್ನೇ ನಮ್ಮ ಜಿಂಜ ಹಿಂದೂ ಶಿಕ್ಷಣ ಸಂಸ್ಥೆಲಾತ ನಿಗಲ ಮಾತಲ್ಲೇ ನಾನು ಪ್ರಾರ್ಥನೆ ಮಲ್ಪ ನಮ್ಮ ಜೋಕ್ಲಿಗೆ ಎಡ್ಡೆ ಸಂಸ್ಕಾರ ಕೊರಡು ನಾಂಡ ಅಡಂಜಾವುಲೇಡು ದಾರ ಸಂಸ್ಕಾರ ಕೊರ್ರೆಗೆ ಆಪುಜಿ ಹೆಚ್ಚಿ ದೆಗಿನಾಗ ಅವಿನ ದಾಲಾಂಡ ಸಂಸ್ಕಾರ ಕೊರ್ನು ನಾಂಡ ಅಪ್ಪಡ್ಲು ಕೊರಡು ಇನಿ ನಮ್ಮ ಧರ್ಮ ಒರಿದನು ನಾಂಡ ನಮ್ಮ ಧರ್ಮಡು ಸಂಸ್ಕಾರ ಒರಿದನು ನಾಂಡ ನಮ್ಮ ಅಪ್ಪೆನಗಲು ಈ ಮಾತೆರಡ್ದ ಅವರ ಒರಿದಿಂಡೆಂದು ಪಣಂದು ಇನಿ ಜಿಂಜ ಜನ ಅಪ್ಪೆನಗಳು ಉಳ್ಳೇರಿ ವೇದಿಕೆ ಒಂಜೇ ಒಂಜಿ ಅಪ್ಪೆ ಉಳ್ಳೇರಿ ಗೊತ್ತಾಣಂತ ಯಾನು ಈತ ಮಾತ ಪ್ರಾರ್ಥನೆ ಮಲ್ಪ ಒಂಜೇ ಒಂಜಿ ಉದಾಹರಣೆ ಕುರಿತು ನನ್ನ ಪಾತ್ರ ಉಂಟವೆ ನನ್ನ ನೆಟ್ಟು ಬೇತೆ ಕಾರ್ಯಕ್ರಮ ನೋಡಪ್ಪು ರಾಮಾಯಣದ ಕತೆ ಗೊತ್ತು ನಿಗಲಿ ಆತ
ರಾಮಾಯಣದ ಸುರುತ ತಲೆಮಾರದಗುರು ಮಾತೆರಲ ಸ್ವರ್ಗಸ್ಥರಾಪೇರು ದಶರಥೆ ಸುರುಕೆ ಪೋಪೆ ಕೈಕೇಯಿ ಸೌಮಿತ್ರ ಮೊಗಲು ಮಾತ ತೀರ್ದು ಋಷಿ ಮುನಿಕಲ್ನಾಗಲಿಗೆ ಒಂದು ಜಿಜ್ಞಾಸೆ ಬರ್ಕೊಂಡು ಈ ರಾಮಾಯಣದ ದುಮ್ಮದ ತಲೆಮಾರದ ಜನಕ್ಕಲು ಸ್ವರ್ಗಡು ನರಕೊಡು ಓ ಜಾಗಡು ಉಲ್ಲೇರಿ ಆರೆಗೆ ಮಂತರಿಗೆ ಓ ಜಾಗ ಕೈಕೈಗೆ ಓ ಜಾಗ ರಾವಣಗೆ ಓ ಜಾಗ ಮತ್ತ ತೋಡು ಪಣದು ಜಿಜ್ಞಾಸೆಡೆ ಋಷಿ ಮುನಿಕುಲು ದೇವರನ್ನ ಒಟ್ಟಿಗೂ ಸ್ವರ್ಗ ನರಕದ ದರ್ಶನಗೂ ಪೋನಾಗ ಮಾತೆರಡ್ಲ ಎತ್ತರದ ಜಾಗುಡು ಏರುತ್ತಾರೆ ಗೊತ್ತುಂಡ ಕೈಕೆ ದಶರಥನ ಮುಜನೆ ಬಿಡಿದಿ ರಾಮ ಲಕ್ಷ್ಮಣ ಸೀತೆನ ಕಾಡಿಗೆ ಪೋಪಿನ ಮಲ್ತಿನ ಆ ಸೂಟೆ ಪೊಡಿಜಾವನ್ನು ಪಣ್ಪು ನಮ್ಮ ಏತು ಪೊಣ್ಣು ಜೋಕ್ಲಿನ ಭಯಪ ದಾನೆ ಕೈಕೆ ಲೆಕ್ಕ ಸೂಟೈ ಒಂದು ಜೋಕ್ಲಿನ ನೆರಪ ಅಂಚಿನ ಪೊಡಿಜಾವುಗೂ ದೇವರಿಗೆ ದೇಗಿ ಆತಿ ಎತ್ತರದ ಸ್ಥಾನ ಅಂದು ಕೇಳಿನಾಗೆ ಬಂದಿಲ್ಲ ದೇವರು ಪಣ್ಪೆರೆ ಎನ್ನ ಕಂಪ್ಯೂಟರ್ ದಾಲ ಮಿಸ್ಟೇಕ್ ಆತಜ್ಜಿ ಕೈಕೇಯಿ ಭರತನಕ್ಕತ್ತಿನ ಒಂಜಿ ಬಾಲೆಯನ್ನು ಪೆದ್ದದು ಒಂಜಿ ಎಡ್ಡೆ ಸಂಸ್ಕಾರ ಕೊಡ್ದು ಒಂಜಿ ಬಾಲೆಯನ್ನು ಪ್ರಪಂಚಕ್ಕೂ ಜಗತ್ತಿಗೂ ಕೊರ್ತಲು ಆಯ್ನ ಹಿಡ್ದವರ ಆಲು ಮಲ್ತಿನ ನೂತೈವ ತಪ್ಪಿತ್ತಂಡಲ್ಲ ಅವೇನು ಮಾಪು ಮಲ್ತದೆ ಭಗವಂತೆ ಎತ್ತರದ ಸ್ಥಾನ ಕೊರತೆ ಆಯ್ನ ಹಿಡ್ದಾರ ನಮ್ಮ ಅಪ್ಪೆನಗಲಡು ಯಾನ್ ಪಣ್ಪಿನಿ ನಿಗಲು ಯಾಗ ಯಜ್ಞ ದೇವರಿಗೆ ಪರಕ ಅಪ್ಪನ ಎಂಜಿನ ಚಾಕರಿ ಮಲ್ಪಲೆ ಒಂಜಿ ಪಕ್ಷ ಅವು ದಾಲ ಮಲ್ಪರೆ ನಮ್ಮ ಶಕ್ತಿ ಇಜ್ಜಿನ ಅಂಡ ನಂಗೆ ಒಂಜಿ ಕೆಲಸ ಮಲ್ಪಲೆ ನಮ್ಮ ಜೋಗ್ಲಿಗೆ ಎಡ್ಡೆ ಸಂಸ್ಕಾರ ಬರ್ಪಿನ ಒಂಜಿ ಬಾಲ್ಯನ ಒಂಜಿ ಜೀವನನ್ನು ಕೊರಲೆ ಅಂಚಾಣ ಅಂಡ ನಿಗಲ ಆಸೆ ಮಲ್ತಿನ ಆ ಒಂಜಿ ಸ್ವರ್ಗ ಅಥವಾ ನನಂಜಿ ಜನ್ಮಡು ತಿಕ್ಕುನ ಆ ಜಾಗ ಅವು ನಿಘಂಟ ಅದು ಪಣಂದು ಈ ಒಂಜಿ ಕ್ಷೇತ್ರಡು ಜಿಂಜ ಜನ ನೆಕ್ ಒದ್ದಾಡ್ದೇರೆ ನೆತ್ತ ಫಲ ಕೇವಲ ಒಂಜಿ ವೈಭವದ ಒಂಜಿ ಭಜನಾ ಮಂದಿರ ಒಂಜಿ ಧಾರ್ಮಿಕ ಕ್ಷೇತ್ರತ್ತೆ ನೂರಾರು ಜೋಕುಲು ಬರ್ತದೆ ಪ್ರತಿ ವಾರ ಭಜನೆ ಮಲ್ಪುನ ಬೇತೆ ಬೇತೆ ಸಾಂಸ್ಕೃತಿಕ ಧಾರ್ಮಿಕ ಕಾರ್ಯಕ್ರಮ ಮಲ್ಪರೆಗೂ ಅವಕಾಶ ಮಲ್ತುಕೊರಡು ಬಾಲವಾಡಿ ಉಂಡು ಅಂಚನೆ ನೆಟ್ಟದ ಒಂಜಿ ತಲೆಮಾರದಗಳು ದುಂಬುಡೆ ಭಾರಿ ಭಂಗ ಬರ್ತದೆ ಈ ಭಜನಾ ಮಂದಿರವನ್ನು ಕಟ್ಟದೇರೆ ಇತದ ಜವಣೇರೆ ಅವೇನು ಮುಂದುವರಿಸ ಒಂದು ಪೊವೆರೆ ದಯದಿದೆ ಏತೆ ಕಷ್ಟ ಬರಡೆ ಈ ಸಂಸ್ಥೆನೇ ನನಾತ್ ಗಟ್ಟಿ ಮಲ್ಪುಗ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಸ್ಕಾರ ನಮ್ಮ ದೇಶಭಕ್ತಿ ನಮ್ಮ ದೇಶದ ಧರ್ಮ ಒರೆಯುಡು ನಾಂಡ ಇಂಚಿನ ಸಂಸ್ಥೆಲು ಗಟ್ಟಿಯಾದ ದುಂಬು ಬತ್ತನ ನಾಂಡ ಮಾತ್ರ ಸಾಧ್ಯ ಅಂದ ಪಣಂದು ನಮ್ಮ ಮಾತ ಇಲ್ಲದ ಜೋಕ್ಲೇನೆ ವಾರಗೂ ಒಂಜಿ ದಿನ ಈ ಸಂಸ್ಕಾರ ಕೇಂದ್ರಗೂ ಬರ್ತದೆ ಜೋಕುಲು ಸಂಸ್ಕಾರ ಪಡಿಪಿಲೆಕ್ಕ ಅವಕಾಶ ಮಲ್ತು ಕೊರಲೆ ನಮ್ಮ ತಲಪಾಡಿ ದೇವಸ್ಥಾನ ನೋಡ್ಲ ನಮ್ಮ ನಾರಾಯಣ ಮಾಸ್ಟರ್ ಮಲ್ತೊಂದುಲ್ಲೇರು ಜಿಂಜ ಕೆಲಸ ಜಿಂಜ ಜನ ಮಲ್ತೊಂದುಲ್ಲೇರಿ ಅಂಚಿನ ಆ ಭವ್ಯ ಈ ರಾಷ್ಟ್ರ ಕಟ್ಟುನ ಧರ್ಮನ ಉರಿಪಿನ ಕೆಲಸ ಈ ಕ್ಷೇತ್ರದ ನಡಪಡೊಂದು ಆ ಮಹಾದೇವಡ ಅಪ್ಪ ದುರ್ಗಾಂಬೆಡ ಪ್ರಾರ್ಥನೆ ಮಲ್ತೊಂದು ಏನ ಪಾತ್ರ ಉಂಟವೆ ಬೋಲೋ ಭಾರತ್ ಮಾತಾ ಕಿ ಹೌದಾ ನೀ ಜೋಕುಲು ಮಾತ್ರ ಜೈ ಪಂಡ್ಪಾರ ಅಪ್ಪನಿಗಲಿದಲ್ಲ ನಿಗಲ ಕಣ್ಣನ ಪುದರ್ ಜೈನ ಎನ್ನಲ್ಲ ಅಂಚನೆ ಇಪ್ಪಡಂತ ತಿರುಪತಿ ಪೋನಾಗ ಗೋವಿಂದ ಗೋವಿಂದ ಅಂದು ಪಂಡಗ ಒಂಜಿ ಅಪ್ಪೆ ಪಣಂದಿತ್ತಲ್ಲ ಎನ್ನಲ್ಲ ಅವೇ ದೇಗ ಅಂಚ ಪಂಡ್ಪುಳ ಅಲ್ಲ ಕಣ್ಣನ ಪುದರ್ ಗೋವಿಂದಿಗೆ ಅಂಜನೆ ಗೋವಿಂದನಿ ಪಣಂದ ನಮ್ಮ ಕಣ್ಣನ ಪುದರ್ ಪಂಡ್ರೆ ಬಲ್ಯತ್ತೆ ನಮ್ಮ ಕ್ರಮ ಇತ್ತೆ ಪುದಾರ್ಲೆತ್ತನೆ ಇತ್ತದ ಮಧ್ಯಾಹ್ನ ಪೊಣ್ಣುಲ ಆಯನ ಪುದರ್ಲೆತ್ತನೆ ಅಂಚನೆ ಗಟ್ಟಿ ನಮ್ಮ ರಾಷ್ಟ್ರ ನಮ್ಮ ದೇಶ ಭವ್ಯ ರಾಷ್ಟ್ರ ಮಾತೆಲ್ಲ ಕೈಗೆ ಮುಚ್ಚಿ ಮಲ್ತದೆ ಬೆರ್ತದು ಪಣೋರ ಅಪ್ಪನಿಗಳ ಪುರಾಣಿಕನ್ನು ಅಧಿಕ ಪ್ರಸಾದ ಹೆಂಗೆ ಶಾಪ ಕೊರಡು ಬೋಲೋ ಭಾರತ್ ಮಾತಾ ಕಿ ಗುರ್ಖ್ಯಾರ್ ಮೇದ ನುಡಿಕೊರ್ನ ಪ್ರೊಫೆಸರ್ ಎನ್.ಬಿ. ಪುರಾಣಿಕ್ ಬೆಳಗ್ಗೆ ಸೊನ್ನೆ ಸಂದಾಯಿತ ಮಲ್ತೊಂದು ಬಂದಳು ಏನಿತ ಈ ಒಂಜಿ ಧರ್ಮಸಭೆಟ್ಟೆ ಉಂಟೆ ತಡಾದೆ ಬತ್ತನಲ್ಲ ಬತ್ತಿನ ಚಿತ್ತನ ಶ್ರೀತ ಶಿವರಾಮ್ ಪಕಳ ಮಾಲಕೇರೆ ತಿ ಜ್ಯುವೆಲರ್ಸ್ ಉಪ್ಪಳ ಬೆಳಗ್ಗೆ ಸಂಸದ ಪರವಾದ ಮೋಕೆಡೆ ಎದುಕೊಂಡು ಶ್ರೀತ ಗಣೇಶ್ ಧರ್ಮ ಸಮೇತ ಕಡೆತ ಹಂತಡಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ಪನೆ ಬರುದುಲ್ಲೇರೆ ಶ್ರೀತ ಸಂಕೇಶ್ ಕುಮಾರ್ ಸಾಂಸ್ಕೃತಿಕ ಸಂಚಾಲಕರು ದೇವ ಭಜನಾ ಮಂದಿರದ ಬಿಂಬ ಪ್ರತಿಷ್ಠೆ ಬೊಕ್ಕ ಇನ್ನಿತ ಬ್ರಹ್ಮಕಲಶದ ಧಾರ್ಮಿಕ ಸಭೆತ ದೀಪ ಪ್ರಜ್ವಲನೆ ಮಲ್ಪನ ಮುಖಾಂತರ
ಕಾರ್ಯಕ್ರಮದ ಪೊರ್ಲು ಮಂತುಕೊರ್ನ ಶ್ರೀ ವೇದಮೂರ್ತಿ ಗಣೇಶ್ ಭಟ್ ಪಂಜಾಲ ಇರೇನು ಪ್ರೀತಿಪೂರ್ವಕವಾದ ಸೋಲ್ಮ ಸಂದೇಶ ಬಲ್ತದೆ. ಅಂಚನೆ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದದು ಎಡ್ಡೆಪ್ಪುದ ಮದಿಪುನ ಕೊರ್ನ ಶ್ರೀಯುತ ಶಕುಂತಲಾ ಶೆಟ್ಟಿ ಮಾಜಿ ಶಾಸಕಿಯರು ಪುತ್ತೂರು ಇರೇಗ್ಲ ಸೋಲೈತ ಸಲ್ಮತ ಸೊನ್ನೆ ಸಂದಾಯ್ತ ಬಲ್ತಂದಲ್ಲ. ಅಂಚನೆ ಕಾರ್ಯಕ್ರಮದ ಒಟ್ಟಿಗಿತ್ತದು ಎಡ್ಡೆಪ್ಪುದ ಮದಿಪುನ ಪಟ್ಟಿನಂಚಿತ್ತನ ಗುರುಕಾರ್ಮೆದ ಭಾಷಣದೊಟ್ಟಿಗೂ ಇರಿತ ಇವತ್ತು ಲೇಸಿದ ಗುರುಕಾರ್ಮೆನ ವಯಸ್ಸೆತ್ತಿನಂಚಿತ್ನ ಪ್ರೊಫೆಸರ್ MB ಪುರಾಣಿಕೇರ್ ಅಧ್ಯಕ್ಷರು ಶಾರದಾ ವಿದ್ಯಾಸಮೂಹ ಸಂಸ್ಥೆ ಮಂಗಳೂರು ಇರೇಗ್ಲ ದಿಜ್ಜಿ ಉಡಲ್ದ ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ. ಅಂಚನೆ ಕಾರ್ಯಕ್ರಮದ ಒಟ್ಟಿಗಿತ್ತದು ಇವತ್ತು ಕಾರ್ಯಕ್ರಮನ ಪೊರ್ಲು ಮಲ್ತುಕೊರ್ನ ಚಿತ್ತನ ಡಾಕ್ಟರ್ ಮೋಹನ್ ದಾಸ್ ರೈ ಸಾಂತೆ ಗೊತ್ತು ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಕ್ಷೇತ್ರ ತಲಪಾಡಿ ಇರೇಗ್ಲ ಸೋಲೈತ್ ಸೊಲ್ಮೆ ಸಂದಾಯ್ತ ಮಲ್ತಂದಲ್ಲ. ಅಂಚನೆ ಶ್ರೀ ಗೌರವ ಉಪಸ್ಥಿತಿ ಇಡಿತ್ತದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತುಕೊರ್ನ ಚಿತ್ರನ ರಾಮ್ ಮನೋಹರ್ ರೈ ಮಹಾಲ್ ದೊಡ್ಡ ಮನೆ ತಲಪಾಡಿ ಇರೇಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಒಟ್ಟಿಗೂ ಶ್ರೀ ಕಿರಣ್ ಕುಮಾರ್ ನಗರ ಯೋಜಕರು ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮಂಗಳೂರು ಇರೇಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಅಂಚನೆ ಸಂತೋಷ್ ಕರ್ಕೇರ ಮ್ಯಾನೇಜರ್ ಪರಿವರ್ತನಾ ಸೊಲ್ಯೂಷನ್ಸ್ ಮಂಗಳೂರು ಇರೇಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಅಂಚನೆ ಕಾರ್ಯಕ್ರಮಗಳು ಒಟ್ಟಿಗಿತ್ತದು ಪೊರ್ಲು ಮಲ್ತುಕೊರ್ನ ಚಿತ್ರ ಶ್ರೀ ಕೃಷ್ಣ ಶೆಟ್ಟಿ ಕೆಳಗಿನ ಕೋಟೆಕಾರ ಗೊತ್ತು ಇರೇಗ್ಲ ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದುಲ್ಲ. ಅಂಚನೆ ಈ ಕಾರ್ಯಕ್ರಮದ ಒಟ್ಟಿಗಿತ್ತದು ಪೊರ್ಲು ಮಲ್ತುಕೊರ್ನ ಚಿತ್ರ ಮಂದಿರದ ಅಧ್ಯಕ್ಷರಾಯಿನ ಶ್ರೀಯುತ ನವೀನ್ ಆಳ್ವ ಇರೇಗ್ಲ. ಅಂಚನೆ ಮಹಿಳಾ ಮಂಡಲದ ಅಧ್ಯಕ್ಷರಾಯಿನ ಶ್ರೀಯುತ ಹೇಮಾವತಿ ಶೆಟ್ಟಿ ಇರೇಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲ. ಅಂಚನೆ ಕಾರ್ಯಕ್ರಮಕ್ಕೆ ತಡವಾದ ಬತ್ತೇರ್ನಲ್ಲ ಒಟ್ಟಿಗಿತ್ತದ ಪೊರ್ಲು ಮಂತುಕೊರ್ನ ಚಿತ್ತನ ಶ್ರೀಯುತ ಶಿವರಾಮ ಪಕ್ಕಳ ಮಾಲಕರು ಕೃತಿ ಜ್ಯುವೆಲ್ಲರ್ ಉಪ್ಪಳ ಇರೇಗ್ಲ ಸೋಲೈತು ಸೊಲ್ಮೆನ ಸಂದಾಯ್ತ ಮಲ್ತೊಂದು. ಕಡೆಕಾದ ರದ್ದು ವಿಷಯನು ಒತ್ತು ಪಾತೇರ್ರೆ ಒಂಜಿ ಅನೂರ್ಗೇನೊಂದುಲ್ಲ. ಈ ಒಂಜಿ ಕ್ಷೇತ್ರಡು ಹೊಸ ವಿಚಾರದಾದ ಪಂಡ ಇತ್ತ ಕುಣಿತ ಭಜನ ತೂಯನಮ ಇಂದು ಪ್ರತಿ ಐತಾರ ಸರಿಯಾದ ಗಂಟೆ 4:05 ಮುಟ್ಟ ಈ ಕ್ಷೇತ್ರಡು ನನ್ನ ತುಂಬಗು ನಡಪೆರುಂಡು ವೇದಿಕೆ ಇತ್ತಿನ ಗಣ್ಯ ವ್ಯಕ್ತಿಲು ಪಂಡೇರು ಒಂಜಾತ್ ಕಾರ್ಯಗೂ ಫಲ ತಿಕ್ಕುದುಂಡು ನನಾತ್ ಕಾರ್ಯಗೂ ಫಲ ತಿಕ್ಕೆರ ಉಂಡು. ಈ ಪಾತೆರನು ದಾಯ ಏನು ಒತ್ತಾದ ಪದಂದುಲ್ಲ ಪಂಡ ಮಂದಿರದ ಒಂಜಿ ಸಾಂಸ್ಕೃತಿಕದ ಅಂಗವಾಯಿನ ಚಿತ್ತನ ವಿಚಾರ ಕುಣಿತ ಭಜನೆ ಒಂದಕ್ಕೆ ವಿಶೇಷವಾದ ಒತ್ತು ಕೊರೊಂದುಲ್ಲ. ಪರಿಸರದ ಅನೇಕ ಜನಮಂದ ನಮಕ್ ದಿಗ್ಗೇರಂದಾಂಡ ಆ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನನ್ನ ತುಂಬು ಬಾಯರುಂಡು ಒಂದಕ್ಕೆ ವಿಶೇಷವಾದ ಮಹಿಳಾ ಶಕ್ತಿಲ ನಮಕ್ ದಿಕ್ಕದುಂಡು ನನ್ನ ತುಂಬುಗಳ ಪೊರ್ಲುದ ಕಾರ್ಯಕ್ರಮನು ಕೊರ್ಪಾ ಪಂಪಿನ ಚಿತ್ತನ ಒಂಜಿ ಉದ್ದೇಶನ ದೀವೊಂದು ಅವೇನು ದುಂಪು ನಡಪಾದ ಕೋನರ ನಿಖಿಲ್ನ ಅನುವನುಕೇನೊಂದುಲ್ಲ ಕುಡಂಜಿ ವಿಷಯದಾದ ಅಂತ ಪಂಡ ಕಣ್ಣ ಎದುರುಗು ತೋಜಂದುಪ್ಪುನ ಚಿತ್ರ ಈ ಭವ್ಯ ಮಂದಿರ ಈತು ಪೊರ್ಲು ಆವಡುಂದಾಂಡ ಎಕಡೆ ಪಂಡೇರು ಸರಿಸುಮಾರು 7-8 ಲಕ್ಷದ ಕೂಲಿ ಒರಿದನಂದು ರಾತ್ರಿ ಪಗೆಲು ತೂ ಅಂದೆ ಬೆಂತಿನ ಸರ್ವ ಮಂದಿರದ ಸರ್ವ ಸದಸ್ಯರೇ ಇಲ್ಲ ಏರೆಲ್ಲ ಹೆಚ್ಚಂದು ಪನ್ಪುಜಿ ಕಮ್ಮಿಂದ ಪನ್ಪುಜಿ ಬತ್ತಿತ್ತಿನ ಸಮಯಲ್ಲ ಏನು ಮೂಲ ಉಲ್ಲೇಖ ಮನ್ಪುಜಿ ಅಂಡ ಕೊರ್ತಿನ ಚಿತ್ರ ಆ ಸಮಯದ ಪ್ರತಿಫಲ ಇನಿ ನಮ್ಮ ಕಣ್ಣೆದುರು ತೋಜಂದು ನಿಕ್ಲೆ ಮಾತೆರೆಗ್ಲ ಗಟ್ಟಿ ಸೊರಟ್ಟೆ ಅನು ದಿಂಜಿ ಊಟಲ್ಲಿರ್ತ ಸೊಲ್ಮೆನ್ ಸಂದಾಯ್ತ ಮಂತೊಂದಿಲ್ಲ ಪ್ರತಿಯೊರಿಯೇಗಲ್ಲ ಅಂಚನೆ ಧ್ವನಿ ವರ್ತಕದಕ್ಲೆಲ್ಲ ಮಾಧ್ಯಮ ವರ್ತಕದಕ್ಲೆಲ್ಲ ಮದತುಪ್ಪ ನಿಕ್ಲೆಗ್ಲ ಕುಡೋರ ಸೊಲ್ಮೆ ಸಂದಾಯ್ತ ಮಂತೊಂದಿಲ್ಲ ಕುಡೋರ ಪಣೊಂದಿಲ್ಲ ಕುಣಿತ ಭಜನೆಗೆ ಸಹಕಾರ ದಿಕ್ಕನಂದಾಂಡ ಉದೇನು ಪೊರ್ಲುಡು ದುಂಕೋನೇರೆ ಆಪುಂಡು ಅಂಚನೆ ಸೇರ್ದಿನ ಚಿಂತನ ಸರ್ವೇರೆಗ್ಲ ಕುಡೋರ ಒಂದೇ ಪಾತೆರಡು ಸೊಲ್ಮೆ ಸಂದಾಯ್ತ ಮಂತೊಂದಿಲ್ಲ ಅಂಚನೆ ಇದಮುಟ್ಟ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತಿನ ಚಿಂತನ ನಮ್ಮ ಊರ್ದಾರೆ ಆಯ್ನ ಶ್ರೀಯುತ ಗೋಪಾಲ್ ಕೃಷ್ಣ ಮೇಲಂಟ ಇರೇಗ್ಲ ಸೊಲೈತ್ ಸೊಲ್ಮೆ ಸಂದಾಯ್ತ ಮಂತೊಂದಿಲ್ಲ. ಗೌರವ ಸಲಹಾಗಾರನ ಮೇರೆಗೆ ಇವರು ವೇದಿಕೆಗೆ ಬರ್ತದೆ ವೇದಿಕೆಗೆ ಬರಡುಂದು ವಿನಂತಿ ಮಂತೊಂದು. ಕಾರ್ಯಕ್ರಮದ ಇನ್ನಿತ ಕಾರ್ಯಕ್ರಮದ ನಿರೂಪಣೆ ಮಂತಿನ ಚಿತ್ರ ಶ್ರೀಯುತ ಗೋಪಾಲ್ ಕೃಷ್ಣ ಮೇಲಂಟ ದಯಮಂತಿದ್ರು ಶಾಲ್ ಬಾರ್ದು ಅರೇನು ಎದ್ದುಕೊಂಡು ನೋಡೋದು ಭಿನ್ನ ಮಂತದ್ದು.